ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನು ಮುಲ್ಲು ಕಾತೊಂದೊಲ್ಲೆ ಮದತೇ ಪೋಯನಾ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ. ಅತ್ತ ಇರೇ ಮೇಕಪ್ ಕ್ರೇಜ್ ಎಂಚ ದುಂಬುರ್ದು ಎಂಚ ಇತ್ತು? ಅಯ್ಯೋ ದೇವರ, ಇಂಚಿನ 14 ವರ್ಷ ಯಾನ್ ಡ್ರಾಮಾ ಆರ್ಟಿಸ್ಟ್, ಡ್ರಾಮಾ ಮಲ್ತೊಂತೆ. ಯಾನಿ ಮೇನ್ ಹೀರೋಯಿನ್ ಡ್ರಾಮಾ ಕುಡ್ಲಡ್ ಅಪ್ಪಗ. ಓ, ಅಂದ? ಹಾ, ಯಾನು ಸರುಜಿನ್ ಶೆಟ್ಟಿ ರೂಪ ಆತ್ತವರು. ಇರ್ ಏದೋ ನೋಡು ಬೋರು ಬಯ್ಯಾಗ. ಯಾನ್ ವರ್ಮಾಲ್ ಟಮಟ ಒಲ್ಲೆ ಪಂಡ ಜನ ಬರಂಜೊಪ್ಪೇರು. ವರ್ಮಾಲ್ ಟಮಟ ಎಡ್ಡೆ ಆಪುಂಡು ಅಂಡ ಬೇಜಾರು ಆಪುಜಿ ಎಂಕ. ಅತ್ ಎನ್ನ ಬೇಜಾರ್ನ ಅಕ್ಲೆಡ ದೆಪ್ಪುನು. ಅಕುಲು ಬರ್ಪುನ ಪಾತೆರ್ನ ಖುಷಿ ಆಪುಂಡು. ಮುಕುಲಾಂಡಲ ಉಲ್ಲೇರತ್ತ ಪಿದೈ ತಕ್ಲಾಂಡಲ ಪಂಡದು ದಾದ ಗೊತ್ತಿಲ್ಲ. ದುಂಬು ದೇವಿ ಸಂಹಾರ ಮಲ್ತದಿತ್ತಲ್ಲ ರಾಕ್ಷಸರಿನ, ಆ ನೆತ್ತೆರ್ ಪೂರ ಇಂದು ಮಂತಾಲು ಆಯ್ದು ಬೊಕ್ಕ ಒರಿ ಒರಿಪುಂಡು ಚೂಚೂರು ಭೂಮಿಡ್ ನೆತ್ತೆರು. ಅವೇ ರಾಕ್ಷಸರಾದ ನರಮನಿ ಪುಟ್ಟುಂಡು. ಆ ನೆತ್ತೆಡು ಪುಟ್ಟು ದಿನ ಇತ್ತೆ ಭೂಮಿದ ಮಿತ್ತುಂಡತೆ ಅವು ರಾಕ್ಷಸರು ನರಮನಿ. ಒಂಜಿ ನರ ರಾಕ್ಷಸರ ಲೆಕ್ಕ ಮಲ್ಪುಜೇರಾ? ಅಂದಪ್ಪ. ಆ ಅವ್ವೇ ನರಮನಿ ಐಟು ಪುಟ್ಟಿನ. ಹಾ, ಫ್ಯಾನ್ ತಿರ್ಗೊಂದುಂಡು. ಇಂಜೇರೆ ಕೆಲವು ಬಸ್ ಓಪನ್ ಆಕಲು. ಮಸ್ತ್ ಕೋಡೆ ಮುರಣಿ ಬಸ್ ಪೋನಾಗ ಬೈಕ್ ಕೊಡು ಪನೊಂದು ಹೋಪಿರ ಆಶಾ ಪಂಡಿತ್ ಬಂದು. ಇನ್ನೊಂದು ಒಂಜಿ ಏತ್ ಬೇರೆ ಆಪುಂಡು? 1.5 ಸಾವಿರ ಅಂಚ. ಐಟೊಂಜಿ ಆಮೇಕೆ ಮೇಕ್ ಇತ್ತೆ ಎಂಗ್ಲು ತೂಯ ಕೆಲವು ಬಿಲ್ಲು ಪೂರ ಕೊರ್ಪುನ. ಅಂದು ಬಾಕಿದಕ್ಲೆ ಪೂರ ಕಾಸು ಅಕ್ಲೆ ಕೊರ್ದು, ಬಾಕಿದಕ್ಲು ಪೂರ ಬರ್ಪೇರ ತಮ್ಮಲು ಪಾಪ ದಕ್ಲು ಏನಾಡ್ದಲ್ಲ ಕಡಂತಿನಕ್ಲು ಅಕ್ಲೆ ಕೊರ್ಪುಂಡು, ಒಣಸ್ ಕೊರ್ಪುಂಡು. ಧರ್ಮ. ಧರ್ಮ. ಅಂದಪ್ಪ ಅಂದಪ್ಪ. ಕೊರಡು ಆಪುಣತೆ ಪಾಪ ಕಷ್ಟದಕ್ಲೆ ಪೂರ ಪರ್ಪನಕ್ಲೆ ಕೊರ್ಪುಜಿ ತೂನ ಗೊತ್ತು ಒರಿಯಾಗ ಪಾಪ ಬಂದು 50 ರೂಪಾಯಿ ಕೊರ್ದು ಮಾರ್ರೆ. ಯಾನು ತಿರ್ತು ಪಡಿಲ್ ಪೋಪೆ ಬಾರ್ದಲ್ ಪೊಲ್ಲಿ. ಆಶಾಗ ಬಿಗ್ ಬಾಸ್ ಪೋಪರ್ಗೆ. ಅಂದು ಎನ್ನ ಅಂದು ಮಾಮಿನ ಇಲ್ಲವು ಬಿಗ್ ಬಾಸ್ ಬಾರೆ. ಅತ್ತೆ ಅಲ್ವ ಬ್ಯಾನರ್. ಆ ಜನಕ್ಕೆ ಹಿಂದಿಂಚಿ ಮಾರೆ ಕೆಲಸ ಇಜ್ಜಿ. ಏರ ಮಾಡ್ತೀನಿ. ಆ ದುಬೈದಾರು ಆ ಜನ ಶಾಲು ಮಾಲು ಇಂಚಿನ ಪುದರ್ ಅಕ್ಲೆ ಭಾರಿ ಇಷ್ಟ. ಯಾ ಪಂಡ ಇಲ್ಲದಕ್ಕೆ ಪೂರ ಬೈತೇರು. ಅಂದ ಆರು ಮಾಡ್ದು. ಆರು ಉಡುಪಿ ಹಿಡ್ದು ಬರೆದು ಕನ ಇದ್ದೀನಿ ಮಾರ್ರೆ. ಇರ್ ದಪ್ಪೆಗನ ಬಲ್ಲಿ ಬಂದು ಬಂತೀರಿ ಇದು ದೆಪ್ಪಡ. ಫಾರಿನ್ ಇತ್ತಾರೆ ಇದು. ಮಸ್ಕತ್ ಬೊಕ್ಕ ಕುವೇಟ್. ಓ, ಅಂದ? ಹಾ, ಆಯ್ತಾ, ಕಾಸು ಕಾಣ್ತದತ್ತೆ ಮಗಲಿ ಪೂರ ಮದ್ಮೆ ಅಂತೀನಿ. ನಮ್ಮ ಆಶಕ್ಕನೇ ಬರೆತಿನ ಚಿತ್ರ ಒಂಜಿ ಪದ್ಯ ಉಂಡು. ಆಸೆ ಪಕ್ಕಿ ನಾಡೊಂದುಂಡು ಮರತ ನೀರಿಲೇನೇ ಗೂಡು ಪಕ್ಕಿ ಬುಲ್ಲಿ ತೊಂದುಂಡು ಸಾದಿತೋ ಜಂದಿ ಎಂಚಿನಲ್ಲ ಬೊಡ್ಚಿಂದ ಹಾಕುಡು. ಯಾನ್ ವರರ ಎನ್ನುನು ದೂರ ಪೋಯಿ ಒಲ್ಲಾಂಡದ ದೇವಸ್ಥಾನಡು ಕುಲ್ಲುಗಾಂದು. ಅಯ್ಯೋ. ನಮಸ್ಕಾರ. ಸೊಲ್ಮೆದು ಒಂದು ಪುಣ್ಯ ಮಾತು ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮಂತದ್ದು. ಬಹುಶಃ ಎಂಕಲ್ನ ಪ್ರತಿಯೊಂದು ವೀಡಿಯೋನ ತೂದು ಸಾವಿರ ಸಾವಿರ ಜನ ಮಂದಿ ಎಂಕ್ಲೆಗೆ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲರು. ಒಂದೊಂದು ವೀಡಿಯೋ ಎಂಕಲ್ನ ಲಕ್ಷಗಟ್ಟಲೆ ವ್ಯೂಸ್ ಪೋಡಾಂಡ ಸರ್ವ ಧರ್ಮದ ತುಳುವೆರ್ನ ಸಹಕಾರ ಮಾತ್ರ. ಅಂಚ ಅದು ಇನಿ ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಆ ವೈರಲ್ ಸ್ಟಾರ್ ಬಣ್ಣ ತಪ್ಪ ಒಂದು ನಮ್ಮ ಇಡೀ ನಮ್ಮ ತುಳುನಾಡು. ಬಹುಶಃ ಫಾರಿನ್ ಹಿಡ್ದು ಬತ್ತಂಡಲ್ಲ ತುರುಕಿಲ್ಲ ಒಬ್ಬನ ಹಿಡ್ದು ಇತ್ತ ಆಶಾಕನ್ನು ತೂಪು ನಾಡೆ ಮುಟ್ಟ ಆ ಕ್ರೇಜ್ ಬಿಟ್ಟುದನು. ಅಂಚಾದೀನಿ ಆಶಾ ಕನ್ನಡೆ ಬೈದೀನಿ. ಆಶಾ ಕನ್ನಡೆ ಬೈದೀನಿ ಬಂದಾಗ ಆರು ಬರಪ್ನ ಹಿಡ್ದು ಎಂಕುಲಾರೇನು ಕಾತುಕೊಳ್ತ. ಅಂಚಾದ ಆರು ಬತ್ತಿ ಬೊಕ್ಕ ಆಶಾಕ್ಕೆ ತಮಿಳ್ ಪೋಪುನು. ಅಂಚಾದ ಅರ್ನ ವಿಸಿಟ್ಲ ಎಂಕುಲು ಅರೆಗೊಂಚೂರು ಉಪದ್ರ ಕೊರ್ರೆ ಬೈದೀನಿ. ಆಶಾಕ, ನಮಸ್ಕಾರ. ನಮಸ್ಕಾರ. ಸುರುಕಿರ ಆಶಕನ ಡೈಲಾಗ್ ಇತ್ತು ಫೇಮಸ್ ಆತನ ತುಲೆ ಆತೇ ಫೇಮಸ್ ಆರ್ನ ತೆಲಿಕೆ ಆತನ ಆ ತೆಲಿಕೆ ಇರ್ತದೆ ಶುರು ಅನ್ಪುಗ. ಹಾ, ಪನ್ನಗ ತೆಲಿಕೆ ಅರ್ಪಣೆ. ಆಶಕ ಇಡೀಗ ಬರ್ತದೆ ಅಡಿಗೆ ಬರೋ ಅನ್ಪುನ. ಯಾನ್ ಇಡೀಗೆ ಬರ್ತದೆ ಅಡಿಗೆ ಅನ್ಪುನು. ಹಾ ಹಾ ಹಾ. ಯಾನ್ ಇಲ್ಲಾರ್ದ ಕಣ್ಣರೆ ಆಪು ಜೊತೆ ಆತು ದೂರ ಹೊಡ್ದು ಗಾಡಿ ಆಪು ಕಣ್ರೆ. ಆಶಕನ ಇಲ್ಲ ಅಲ್ಪ. ಏನ್ ಪಡೀಲ್ ಉಲಾಯಿ ಕರ್ಮಾರ್. ಕರ್ಮಾರ್. ಆದರ್ಶ ನಗರ. ಹಾ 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 ಹಾ. ಅಂಚ ಅದು ಆಶಕ್ಕನ ಒಂಜಿ ಮೋನೆನ ಮಾತ್ರ ತೂತೀನಿ. ಅದೇ ಬನ್ನ ಕಾರಣ ಏಪತ್ತುಂಡಲ ತೆಲಿಕೆದಂಚಿತ್ತನೇ ಮೋನೆ, ಬಾಕಿ ತಗ್ಲೆಲ್ಲ ತೆಲಿಪವನು ಚಿತ್ತನ ಒಂಜಿ ಮೋನೆ. ಅಂಡ ಅರ್ನಲ ಲೈಫ್ ದಾದನ ಒಂಜಿ ಸ್ಟ್ರಗಲ್ ಉಪ್ಪುಂಡು ಅತ್ತನಾಂಡ ದಾದನ ಪಣ್ಣರ ಒಂದಿನ ಚಿತ್ತನ ಬೇಜಾರು ಉಪ್ಪುಂಡು. ಈತನೇಟ್ ಈತ ವರ್ಷ ಮಂದಿನ ಚಿತ್ತನ ಅರ್ನ ದಾದನ ಒಂಜಿ ಪ್ರತಿಭೆ ಉಪ್ಪುಂಡು. ಅವೆನ್ ಮಾತೇನಲ ನಿಕ್ಲೆಗ್ ಒಂಜಾತ್ ಅವೆನ್ ಪನೋಡು ಪನ್ನು ಚಿತ್ತನ ಇಟ್ಟಿದ್ದೀನಿ. ಸೊಲ್ಮೆ ಕೆಮರದೊಟ್ಟಿಗೆ ಸೀದಾ ಆಸಕ್ಕನ ಗೂಡಂಗಡಿ ಬೈದಿನಿ ನಾವು. ಅಸಗೆ ಏತು ದಿನ ನೀವು ಮುಲ್ಪ? ಮುಲ್ಪ ಒಂಜಿ ಆಜಿ ತಿಂಗಳಾಂಡು. ಮುಲ್ಪ ಇಂದು ಅಂಗಡಿ ಬಂತು? ಅಂಗಡಿ ಬಂತು ಆಜಿ ತಿಂಗಳಾಂಡು. ದುಂಬು ಬೇತೆ ಇತ್ತನ? ದುಂಬು ಮೂಲು ಡಿ ಸಿ ಆಫೀಸ್ ಆಪಿನ ದುಂಬು ಅವಳು ತರಕಾರಿದ ಅಂಗಡಿ ದಿದ್ದಿತ್ತೆ, ದೊಂಪ ತರಕಾರಿದ. ಆಯ್ದು ಬೊಕ್ಕ ಅವು ಓಪನ್ ಆಯ್ರ ಅನಗ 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 ಮಾತೆರೆಲ್ಲ ಎಂಕ್ಲೆನ್ ಲಕ್ಕ್ಯರ ಬಂಡೇರು ಕಾರ್ಪಂಡೇರು ಬರ್ತದೆ. ಅಂಚ ಎಂಕು ಲಕ್ಕ್ಯ. ಲಕ್ಕದ ಬೊಕ್ಕ ಅಲ್ಪನೆ ಒಂಜಿ ಇಂದುಂಡತ ಅಲ್ಪ ಫ್ಲಾಟ್ ರೂಮ್ ಆಯ್ತಾ ಬರಿಟಿ ಇಂಚಿ ಅಂಗಡಿ ಪೂರ ಪಾಡಿಯರ್ ನಮ್ಮ ಎಂಕ್ಲು ಪೂರ ಅಂಗಡಿ ಪಾಡಿಯ ಎಂಕ್ಲು ದೆತ್ತಿನಕ್ಲು ಪೂರ ಅವಲ್ಲ ಆನ್ಲ ಜ್ಯೂಸ್ the ಪೂರ ಮಂತೆ ಜ್ಯೂಸ್ the ಅಲ್ಪನೆ. ಹಾ ಹಾ ಅಂಚ ಅಲ್ಪಡ್ದು ಬೊಕ್ಕ ಇಂಚಿ ಬತ್ತೀನಿ. ಬೊಕ್ಕ ಇಂದು ಎಂಚ ಕಾನ್ಸೆಪ್ಟ್ ಬುಟ್ಟಿನಿ ಒಂದು ಗೂಡಂಗಡಿ? ಯಾನು ಗೋಡ ಅಂಗಡಿ ಎಂಕ್ ಒಂದು ಅಂಗಡಿಯನ್ನ ಎಂಕ್ ಫ್ಯಾನ್ ಕೊರ್ನಿ ಒಂಜಿ. ಅಂದ? ಅಭಿಮಾನಿ ಅವರು ಈಗ ಮಡಿಕೇರಿದಾರು. ಆರು ಕೊರ್ನಿ ಆರು ಈಗ ಪಾಪ ತೋಜಿನಿಗೆ ನಾನು ಅವಳು ಕರದಿದ್ದು ಕೊಡೆದಿದ್ದು ಇದು ಮಲ್ಪುನ ಜ್ಯೂಸು ಐಕ್ ಆರು ಬಂಡೇರು ಅಂಗಡಿ ಬಂತು ಕೊರ್ಪೇರು ಬಾಡಿಗೆ ಪಂಡ ಬಾಡಿಗೆದ ಅಂಗಡಿ ಬೊಡ್ಚೆ ಸರ್ ಈರೆಂಚೆಲ್ಲ ಬರ್ಪುಜಾರು ಯಾನೆ ಬತ್ತಿ ಯಾನು ಎಂಚ ಮಲ್ಪುನು ಒಂಜೊಳೆ ಬೇರೆ ಆಯ್ಚಿದ ಪಂಡು ಎಂಕೊಂಜಿ ಎಲ್ಲೇ ಗೂಡು ಅಂಗಡಿ ತಿತ್ತು ಇರಿಗೆ ಇಷ್ಟ ಇತ್ತು ನಮ್ಮ ಮಾತ್ರ ಅಂದು ಪಂಡೆ ಐಕ್ ಸೀದಾ ಬಂದರ್ಗ್ ಪೋಯರು ಎನ್ನಲ್ಲೆ ತಂದು ಅರೆ ಒಂತ ಪರಿಚಯ ಉಂಡು ಮುಲ್ಪ ಪದ ಪೂರ ಬಿಸ್ನೆಸ್ ಮಲ್ಪೆರ ಬರ್ಪುನಾರು ಅಂಚ ಅಲ್ಲೇ ತಗೊಂಡು ಬಂಡಿರು ಗೂಡು ಅಂಗಡಿ ಒಂಜಿ ಇಂದು ಆವ ಅಂಕೇಂಡಿರು ಆವು ಬಂಡೇರು ಹೊಸತ್ ಮಲ್ತು ದೀತಿನ ಅಂಚ ಟೆಂಪಲ್ ತಂಬತ್ತೀನಿ ಮಲದನ್ನಿ. ಹಾ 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 ಅಂಚ ಅಂಚ ಒಂಜಿ ಖುಷಿ ಅಂಡು ಹಿಂಗೆ ಕೊರೋನಾ. ಅಂದಪ್ಪ ಅಂದಪ್ಪ. ಇಜಿನ ಯಾನ್ ಕಾಸು ಉಂಡು ದೆಪ್ಪರೆ ಈತಿತ್ತು ಕೊರ್ದು 30,000 ಒಂದೇಕೆ. ಅದೇ. ಹಾ. ಅರನ್ ದೆತ್ತು ಕೊರ್ನ ಇಟ್ಟಿರೆ. ಎಂಕೊಂಜಿ ನಾಡು ಅರೆಗ್ ನಟ್ಟು ದೇವರ ಅಪಲ ಆರೋಗ್ಯ ಕೊರಡು ದೇವರು. ಅಂದಪ್ಪ ಅಂದಪ್ಪ ಅಂದಪ್ಪ. ಹೆಲ್ಪ್ ಮಾಡ್ತೇನೆ ಮರ ಪೆರ ಬಲ್ಯತ ಅಂಡ್ ಆರು ಇತ್ತೆ ಆರ್ನ ಕಾಂಟ್ಯಾಕ್ಟ್ ಪೂರ ಇಜ್ಜಿ ಆರು ಆನು ದೇವರಡ ನಟ್ಟು ಯಾನ್ ಆತೆ. ಅದೇ, ಅಯ್ಯೋ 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 ಅಯ್ಯೋ. ಉಷಾ ಕಾಂಡ ಬತ್ತದ ಸುರುಕು ಬೇಲದಾದ ಆಶಾಕನ ಮುಲ್ಪ? ಸುರುಕು ಒಂದು ಪೂರ ಕ್ಲೀನ್ ಮಲ್ಪುನು ಎನ್ನ ಬೇಲೆ ದೇವರಿ ಕುರ್ಚೆಲೆ ಇಜ್ಜೆ. ಏನು ಸುಂದರ. ಸುಂದರಿ ಆಯ್ ಓಲ್ ಜೈದೇನ ಮುಂಗ್ಲಿ ಮಿಸುಂಡು ಮಂತ ಒಂದು ಗೊತ್ತಾಪು ಜಂಕ್ ಮರ್ಲೆ ಆಯ್ದೊಕ್ಕ ಮೂಲು ಒರಿಯೆ ಒತ್ತೆ ಬತ್ತಿತ್ತು ಬಚ್ಚುಲು ರಾತ್ರಿ ಎಂಕ್ಲೈನ ಒಂಜಿ ಕ್ಲಾಸ್ಮೇಟ್ ಬರ್ಪೆ ಪಾಪ ಅಂತ ದೆಕ್ಕದ ಪೂರ ಕೊರ್ಪೆ ಪಾಪ. ಪಾಪ ಪಾಪ ಉಣ್ಣೆ ತೂದ ಅಂಚ ಬತ್ತದ ಫಸ್ಟ್ ಒಂದು ಮಲ್ಪುನು ನೀರುಳ್ಳಿ ಕಟ್ ಮಲ್ಪುನು. ಅಂದ ಅಂದ ದಾದ ಮತ್ತ ಐಟಮ್ ಉಂಡು ಆಶಾಕಡ ಮುಲ್ಪ? ಅದೇ ಅವು ಚರ್ಮುರಿ ಉಂಡು ಬಕ್ಕ ಬಾಯ್ಲ್ ಆಮ್ಲೆಟ್ ಬಕ್ಕ ಚಪಾತಿ ಚಿಕನ್ ನಾವು ಪೂರ ಉಂಡು. ಇನಿ ದಾದ ಉಂಡು ಸ್ಪೆಷಲ್? ಇನಿ ಸ್ಪೆಷಲ್ ಸ್ಪೆಷಲ್ ಬಂದ ಆಲಜ್ಜಿ ಅವೇ. ಚಿಕನ್ ಉಂಡು ಇಲ್ಲ? ಚಿಕನ್ ಇನ್ನಿಗನ ಇದೆ ಅಂದು. ಹಾ ಹಾ ದಾದ ಮಲ್ಪುನ ಪ್ಲಾನ್ ಇನಿ? ಆಯ್ನ ಪುಲಿ ಮುಂಚಿ. ಬಾರಿ ಫೇಮಸ್ ಅದೇ. ಪುಲಿ ಮುಂಚಿ. ಮಸ್ತ್ ಜನ ಬರೋದು ಉಪ್ಪೇರಿತ್ತೆ. ಆ ದಿನಕ್ಕೊಂಜಿ 100 ಜನ ಬರ್ಪೇರ ಅಂದು ಬಚ್ಚುನಿ ಯಾನ್ ಒಣಸು ಮಲ್ಪುನಿತ್ತೆ ಬಿಡ್ತೆ. ಬೊಕ್ಕ ಅಂದ? ಬಕ್ಕ ಅವು ಅಭ್ಯಾಸ ಉಂಡು ಎಂಕ್. ಇಲ್ಲಿ ಒಂಜಿ ಒಣಸು ಮಲ್ಪುನಗ ಒಂಜಿ ಜನ ಬತ್ತರ ಆಶಕ ಒಂಜಿ ಸೆಲ್ಫಿ ದೆಪ್ಪಡ ಅಂದ್ ಇಂಚ ದೀದು ಕುಡಂಜಿ ನಾನು ಉಂಟವಣ್ಣ ಕುಡಂಜಿ ಜನ ಬತ್ತೆರ್ ಕಾರ್ಡ್ ಅಂಚ ಒಣಸು ಬಯ್ಯ ಉಂಟಲ್ಲ ಒಂದೇ ಒಂಜಿ ಚೂಚೂರು ಚೂಚೂರು ಪೋಪಿನಿ ಬಕ ದೀಪಿನಿ ಬಕ ಅವು ನೀರು ಬತ್ತು ನುಪ್ಪು. ಅಂದಪ್ಪ ಅಂದಪ್ಪ. ಉಳಿಯರ್ ಆಪ್ಜಿ ಅಲ್ಲ ಇತ್ತೆ ಈರು ರೆಡ್ ದೋಸೆ ಈತ್ ಮಲ್ಲ ಜೀವ ಕುಲ್ಲುಂಡ. ರಡು ದೋಸೆ. ರೆಡ್ ದೋಸೆ ಇಡು. ಬಹುಶಃ ಮಾತಾಡಲ್ಲ ಆಶಾಕನ ಮೇಕಪ್ ಮಾತ್ರ ಮಾತಾಡ ಪುಗಾರ ಒಂದು ಉಪ್ಪೇರು. ಮೇಕಪ್ ಎಂಚ ಕರ್ಮ ಪುಗಾರ್ನು ಮೇಕಪ್ ಎಂಕ್ ಒಂಜಿ ಲಾರಿಡ್ ಮೇಕಪ್ ಮಾಡುನು ಏನು ಒಂಜಿ ಲಾರಿಡ್ ಬರ್ಪುಣಿಗೆ ಮೇಕಪ್ ಎಂಕ್. ಅವು ಏನ್ ಮುಂಗುಲಿ? ಕಮೆಂಟ್ ಪನ್ಪುನು ಮುಜ್ಜಿ ಉನ್ಸುಂದೆ ಏರೋರು. ಅತ್ತ ಏನೇ ಮೇಕಪ್ ಕ್ರೇಜ್ ಎಂಚ ದುಂಬುರ್ದು ಎಂಚ ಇತ್ತು? ಅಯ್ಯೋ ದೇವರ ಎಂಚಿನ 14 ವರ್ಷ ಯಾನ್ ಡ್ರಾಮಾ ಆರ್ಟಿಸ್ಟ್ ಡ್ರಾಮಾ ಮಲ್ತೊಂದಿತ್ತೆ ಯಾನಿ ಮೇನ್ ಹೀರೋಯಿನ್ ಡ್ರಾಮಾ ಕುಡ್ಲಡ್ ಅಪ್ಪಗ. ಓ ಅಂದ. ಯಾನ್ ಸರಿಜಿನ್ ಶೆಟ್ಟಿ ರೂಪ ಆತ್ತವರು ಎಂಕುಲು ಮೇಯ್ನ್ ಇತ್ತ ಯಾನ್ ಮೇಯ್ನ್ ಹಿಡ್ದು ಅಕ್ಕ ಫಸ್ಟ್ ಅವು ದುಂಬು ಪೂರ ಮೇಕಪ್ ಗೊತ್ತುಂಡತೆ ಒಂಜಿ ಕೆಂಪುದ ಕುಂಕುಮ ಇಂಚ ಪಾಡ್ನು ಐಕೊಂಜಿ ಮಂಜಲ್ದ ಒಂಜಿ ಪೊಡಿ ಪಾಡ್ನು ಐನ್ ಇಂಚ ಕಲಪು ನೆನ್ನೆಡು ಸಮ ಬತ್ತವನು ಅಂಬಿ ಬತ್ತ ಇಲ್ಲಕ. ಅಣ್ಣ ಇತ್ತೆ ಬೇತೆ ಬೇತೆ ಬೈದನ. ಇತ್ತೆ ಪೂರ ಬೇತೆ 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 ಬೈದನು. ಹ್ಮ್ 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 ಅಂಚ ಅವು ಪತ್ತ ಒಂದು ಇತ್ತ ಎಂಕ್ಲು. ಒಕ ಇತ್ತೆ ಇತ್ತೆದಕ್ಲು ಪತ್ತಾವೇರ ಅಂಚ. ಇಂದು ಆಶಕ್ಕ ಆಕ್ಟ್ ಮಂದಿನ ಓ ನಾಟಕ ನೆನಪುಂಡಿರೆಗ್? ಎಂಕ್ ನೆನಪಿಜ್ಜಿ ಫಸ್ಟ್ ಎನ್ನ ಸ್ಟೇಜ್ ಪೊತಿನ ಬಂಗಾರ ಬಾಲೆ. ಹಾ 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 ಅವು ಕ್ಯಾಲಿ ಡಿ ಕ್ಯಾಲಿ ಡಿ ಎಸ್ ಉಲ್ಲೇರ್ತು ಕ್ಯಾಲಿ ಮಾಸ್ಟರ್. ಹಾ ಹಾ ಅಂದ ಓಕೆ. ಆರು ಹೀರೋ ಅಪಗ. ಆರು ಬಾರಿ ಫೇಮಸ್ ಬಾರಿ ಪೊರ್ಲು ಮಾತ್ರ ಜಿತೇಂದ್ರ ಜಿತೇಂದ್ರ ಪನೊಂತಿರೇನು ಆರ್ಲ ಅನ್ಲ ಜೋಡಿ ಬಾಲೆ ಬಂಗಾರ ಬಾಲೆ ನಾಟಕ. ಫಸ್ಟ್ ನಾಟಕ ಅವು. ಆಡ್ದ ಬೊಕ್ಕ ಅವೇ ನಾಟಕ ತೊಕ್ಕೊಟುಡು ಅವಲು ಮೂಲು ಪೂರ ಆಣ್ ಮಸ್ತ ತೊಕ್ಕೊಟುಡು ಏನ್ ಪೋಂಡ ತೊಕ್ಕೊಟು ಬಂಗಾರ ಬಾಲೆ ನೆಲೆ ತಂದಿತ್ತೇರು. ಇರೇನು? ಏನಾನು ಅಂಚೆತ್ತನು ಅವು ಮೂಜಿ ಕಾಡುದಕ್ಲು ಕಾಡುದಕ್ಲು ಏನಾನು ಒಂಜಿ ಬಾಲೆನ್ ಕೊನ್ನೋದು ಸಾಂಕುನು ಕಲ್ವೇರು ಒರಿ ಕಲ್ವೆ ಒರಿ ರೌಡಿ. ಹಾ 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 ಆ ಸ್ಟೋರಿಯಾ? ಆ ಸ್ಟೋರಿ. ಹಾ ಹಾ. ಅಂಚ ಅವೊಂಜಿ ಸ್ಟೋರಿ ನಾಟ ಬಕ್ಕ ಇಂಬೇರ್ನ ರಾಮ್ ಕಿರೋಡಿಯನ್ ನೀರೇಲು ಅರ್ನೆಟ್ ಪೂರ. ಅವು ಪೂರ ಬಾರಿ ಫೇಮಸ್ ಆತ. ಫೇಮಸ್ ಡಾಮ್. ಬಕ್ಕ ಸೂರ್ಯಕಾಂತಿ. ಹ್ಮ್ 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 ಸೂರ್ಯಕಾಂತಿ ಫೇಮಸ್ ಆತೀನಿ ಪುತ್ತೂರುಡು, ಪುತ್ತೂರು ಫಿಲಮಿನ ಹೈಸ್ಕೂಲ್ ಅಮಲ್ತೀನಿ ಯಾನಪ್ಪಗ ಸಪೂರಿತ್ತೆ ಸೀಕ್ದಕ್ಲೆ ಲೆಕ್ಕ. ಅಪ್ಪಗ ಅಂಚ ಇತ್ತಿನ ಐಕ್ ಟಿಬಿ ಪೇಷಂಟ್ ಆಲ್ ಕಾಂತಿ. ಟಿಬಿ ಪೇಷಂಟ್ ಅವು, ನೆತ್ತೆರ್ ಕಕ್ಕೆರಂಡು. ಟಿಬಿ ಪೇಷಂಟ್ ಅವು. ಇಂದು ಇದು ಇದು ಆ, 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 ಆ. ಅವು ಇಂದು ಎಂಚಿನ ಇದು ಬಾಳೆಹಣ್ಣು ಉಂಡತೆ, ಐನು ಕಿಚ್ಚಿದು ಐಕ್ ಕ್ಯಾಂಡಿ ಕಲರ್ ಪಾಡ್ದು ಅವನೆತ್ತಾರ. ಬಾಯಿಗದು ಇದು ಅಣ್ಣಗಿಂಚು ಗಿಟ್ಟಿ ಗಿಟ್ಟಿ ಬುರ್ನ ಸೀನ್ ಅವು ಪೂರ ತೂದು ಜನಕ್ಕಲು ಅಯ್ಯೋ ಬುಲ್ತಂದಿತ್ತೇರು. ಅದು ಫೀಲ್ ಬರೋದು. ಆತು ಫೀಲ್. ಓ, ಡೈಲಾಗ್ ನೆನಪುಂಡು ಆಶಕ್ಕಾಗಿ ನಾಟಕದ? ಡೈಲಾಗ್ ನೆನಪಿಜ್ಜಿ ಬರೈತೆ, ಮೆಮೊರಿ ಲಾಸ್ ಆತು. ಒಂಜಿಲ ಬಂಗಾರ ಬಾಲದ? ಬಂಗಾರ ಬಾಲ್ಯದೆಲ್ಲ ನೆನಪಿಜ್ಜಿತ್ತೆ, ಏತು ವರ್ಷ ಅಂಡಿಯವು ಎಂಗೆ ಎಲ್ಲೆಪ್ಪನಾಗ ನೆನಪು ಶಕ್ತಿ ಕಮ್ಮಿ. ಏತ್ ಕಲ್ತದ ಆಶಕ್ಕ? 10ನೇ ಕ್ಲಾಸ್. ಒಲ್ಪ ಶಾಲೆ ಬರ್ಬೋತಿ? ಶಾಲೆಯನ್ನ ಶುಭ್ರ ಶಾಲೆ. ಓಲೋ? ಅಲ್ಲಿ ನಾಗುರಿಟ್ಟು. ಹಾ, ಮೂಲೆ ನಾಗುರಿ. ಶುಭ್ರ ಶಾಲೆ ಒಂಜಿ, ಐನ ಹಿಡ್ದು ಪಕ್ಕ ಕಪಿತನ್ ಶಾಲೆ. ಬಾಕಿದ ಪೂರ ನೈಟ್ ಶಾಲೆ. ಆಶಕ್ಕನ ಅಡಿಗೆ ಒಂದುಂಡು ಅಂಚ ಅದು ದಾ ಮೂರು ಆಶಕ್ಕ? ಇದು ನೀರುಳ್ಳಿ ಇತ್ತೆ, ಚಟ್ನಿ ಮಲ್ಪರೆ. ಇನ್ನು ಚಟ್ನಿಯಾ? ಹಾಂ, ಅವು ತಿನ್ನಲ್ಲ, ಗಂಜಿಗೆ ಚಟ್ನಿ ಮಾಡೋದೆ. ಹಾ ಹಾ ಹಾ, ನೀರು ಬರ್ತದೆ. ಹಾಂ, ಅಂಚ. ಗಂಜಿ ದಾದ ಮತ್ತೆ ಕಜಿ ಉಪ್ಪುಂಡು? ಗಂಜಿಗೆ ಅವಿ ಚಟ್ನಿ ಇಂದೆ ತಲಕ ಇಂದೆ ನಮ್ಮ ಎಟ್ಟಿದ ಬಡಿತ. ಬಕ್ಕ ಇರಿಗು ಬೇತೆ ಒಂದು ಚಿಕನ್ ಡ್ರೈ ಬಕ್ಕ ಅವಿ ಆತು, ಬಕ್ಕ ಉಪ್ಪಾಡು ಗಂಜಿಗೆ. ಹಾ ಹಾ ಎಲ್ಲವರು ಆಮ್ಲೆಟ್ ಕೇನ್ವೇರು. ಅಪ್ಪ ಮಂತ್ ಕೊರ್ಪಾರ. ಹಾಂ, ಅಂದು. ಗಂಜಿ ಗಂಜಿ ರೇಟ್? ಗಂಜಿಗೆ 40 ರೂಪಾಯಿ. ಖಾಲಿ ಗಂಜಿ ಚಟ್ನಿ ಉಪ್ಪಾಡಿಗೆ. ಬಕ್ಕ ಇಂದು ಎಕ್ಸ್ಟ್ರಾ ಅಂಡ ಇಂದು ಇತ್ತೆ 300 ರೂಪಾಯಿ ಆತನ ಕೆ ಜಿಗೆ ಕೋರಿಗೆ. ಅದೇ. ಹಾಂ. ದುಮ್ಮೂರಿ ರೀಲ್ಸ್ ಪೂರ ಮಂತ ಇರ್ತಾರ. ಇಜ್ಜಿ ಬೇರೆ ಇಂದು 4 ತಿಂಗಳು ಆಯ್ನು, 4-5 ತಿಂಗಳು ಆಯ್ನು. ನೀರು ಪನ್ನೀರ್ ಈಗ. ಪಣ್ಣಿ ಬಂಡ ಯಾನೊಂಜಿ ಮೆಗ್ದಿಡ ಕೇಂಡೆ, ಮೆಗ್ದಿಡ ಕೇನ್ನಾಗ ಯಾ ಮೆಗ್ದಿ ಬಂಡಲ್ ಎಂಕ್ ಗೊತ್ತಿಜ್ಜಿ ಅವನ್ ಪಂಡಲ್ ಆಲೊಂಜಿ ಡ್ಯಾನ್ಸ್ ದ ಮಲ್ತ ಇತ್ತಲ್ಲ. ಆಯ್ತು, ಮೂಲು ಫ್ರೂಟ್ಸ್ ಮಾರು ಆಣ್ ಶಾಯಿಲ್ ಪಂಡ್. ಹಾ, ಓಕೆ, ಬರಿ. ಹಾ, ಆ ಎಂಕ್ ಮಂತ್ ಕೊರಿ. ಅಂದ. ಹಾಡ್ದೊಕ ಪಾಡ್ನಿ ಆವ್ಲ ಎಂಕ್ ದಾದ ಗೊತ್ತು, ಜನಕುಲು ತೂಪೇರು, ಜನಕುಲು ಇಂಚ ಪನ್ಪೇರು, ಇಂಚ ಆಪುಂಡು ಪಂದ್ ಎಂಕ್ ಚೂರ್ಲ ಗೊತ್ತಿಜ್ಜಾಂಡ್. ಹಾ ಹಾ ಒಟ್ರಾಸಿ ಬಾತೆರುಂದೇ ಹೋಯ್ನಿ. ಅಂದ ಅಂದ. ಅವು ಜಾಸ್ತಿ ಆಂಡ್, ಜನಕ್ಲಿಗ್ ಖುಷಿ ಆಂಡ್ ಅಂಡ ಇತ್ತಿಲ್ಲ ಕನೆ ಪಾತೇರು. ದುಮ್ಮೂರು ಇಜ್ಜ ನೀರು ಇನ್ಸ್ಟಾಗ್ರಾಮ್ ಪೂರ? ಇಚ್ಚಪ್ಪ, ಯಾ 4 ತಿಂಗಳು ಆಯ್ನಿ, ಇಂದು 5ನೇ ತಿಂಗಳು ನಡಪು. ಅಂದ. ಬಕಂಚಿನ ಯಾನ್. ಈಗ ಜನಕ್ಲೆ ಇಷ್ಟ ಈ ನೀರು ಎದುರು ಎದುರು ಪೂರ ಸತ್ಯ ಪಾತಿರುವ. ಪತ್ತೆ ಇರುವ ಅವು ಖುಷಿ ಆಂಡ್ ಅಕ್ಲಿಗ್ ನರಮನೆ ಪೂರ. ಮಸ್ತ್ ಕಮೆಂಟ್ ಪೂರ ಮಲ್ತೊಂದು ಇತ್ತೇರು, ಎಡ್ಡೆ ಆಪುಂಡು ಇರು ತೆಲ್ಪಿನ, ಎಡ್ಡೆ ಆಪುಂಡು ಇರು ಪಾತೆರ್ನ, ಎಡ್ಡೆ ಆಪುಂಡು ಹ್ಮ್ ಹ್ಮ್ ಅಂಚ ಪೂರ. ಬೊಕ್ಕ ಹಂಗೆ ಶಾಕ್ ಆಂಡು, ಈ ದೇವರು ನರಮನೆಗೆ ತುಯ್ಯರ ಒಂದು ಪೂರ. ಗೊತ್ತಾ. ಬೊಕ್ಕ ಇತ್ತೆ ಗೊತ್ತಾಂಡು ಮಾತಲ ಅವ್ ನರಮನೆ ತೂಪೆ ಜನ ಇಡೀ ವರ್ಲ್ಡೇ ತೂಪುಂಡು, ವರ್ಲ್ಡ್ ಏರ್ ಪುರೊಲ್ಲೆ ನಮ್ಮ ಊರ್ದಕ್ಲು ಅಕ್ಕಲು ಪೂರ ತೂಪೇರಂದು. ಅದ. ಅಮೆರಿಕದಲ್ಲಿ ಇಂದು. ಹಾ ವಾಸ. ಹಾ, ಅಮೆರಿಕದ ಒಂಜಿ ಪೊಣ್ಣು ತೂಪೇರು, ಅರ್ನ ಅಪ್ಪ ಎಲ್ಲ ಡ್ರೈವರ್ ಎಲ್ಲ ಬತ್ತಿತ್ತೇರು, ಆರು ಕೊರ್ನಿ. ದಾದ ಗಿಫ್ಟ್ ಬೈದು ನಿತ್ ನೆಟ? ಇಂದು ಅರ್ನ ಪುದರ್ ಎಂಚಿರುತ್ತೆ ಪನ್ನೋಡ ಅಂದ. ಪನ್ಲೆ. ರಶ್ಮಿ ಆರ್ ಚಂದ್ರ, ಉಡುಪಿ. ಹಾ ಹಾ ಆರು ಕೊರ್ನಿ ಇಂದು ವಾಚಿನ. ಅಂದ, ಬೇರೆ ಬೇರೆ ಗಿಫ್ಟ್ ಪೂರ ಮುರ ಕ್ರಿಸ್ಮಸ್ ಪೂರ ಕೊಡ್ತೇರು? ಅಂದು ಪೂರ ಕೊಡ್ಪೇರು ಮಸ್ತ್ ಜನ, ಕುಂಟು ಪೂರ ಸೀರೆ ಅವು ಇಂದು ಪೂರ ಮಾತ ಕೊಡ್ಪೇರು, ಕಾಸು. ಒಂಜಿ ಒಂಜಿ ದುಬೈದ ಒಂಜಿ ಕಂಡಾನಿ ಪಡೆದು ಆರು 80,000 ಕಂತ ಕೊಡ್ತೇವೆ. ಹೌದಾ? ಖುಷಿ ಅಂಡ್ ಯಾನ್ ಪಂಡ ಇಂಚ ಕೈಟ್ ಇಂಚ ಪತ್ತೊಂದಿತ್ತೆ, ಆರು ಪೋಯ್ ಬಕ್ಕ ಇಂಚ ತೂನಾಗ ರಪ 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 ಪೋಂದುಂಡು ಕಾಸು. ಓ ಮಾತೆಲ್ಲ ಕೊರ್ಪು 2000, 1000 ಅಂಚ ಒಂದು ಈತು ಗಟ್ಟಿದಾನೆ ಕಾಸು. ಆರು ಪೋಯ್ ಬಕ್ಕ ತೂನಾಗ 80,000 ಉಂಡು, ಶಾಕ್ ಆಣಿಂಗ್ ವರನ್. ಓಕೆ. ಮೋಕೆ ಆರಿಗೆ ರೀಲ್ಸ್ ಎನ್ನ ಎಡ್ಡಾಪುಣಿಗೆ ಬೆಚ್ಚ ಬೇಜಾರನಾಗ ಎನ್ನ ರೀಲ್ಸೇ ತೂಪಿನಿಗೆ. ಬಾಕಿದಾಗಲೇ ಬೇಜಾರಾನ ಇರ್ನ ರೀಲ್ಸ್ ತೂಪ ಇರೇ ಬೇಜಾರಾನಾಗ? ಎಂಕ್ ಬೇಜಾರನಾಗ ದೇವರಡ ಮನ್ಪಿನಿ. ಎಂಕ್ ಮಸ್ತ್ ಬೇಜಾರುಂಡು, ಸರಿಜೇರು ಜನಕ್ಲು ಅಂಚ. ಹ್ಮ್ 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 ಒಂಜಿಲ ಸರಿ ಜನ. ಬಹುಶಃ ಎಂಕುಲು ಇರ್ನ ಕೆಲವು ವಿಡಿಯೋ ಪೂರ ತೂದ ಇರು ದೈವ ದೇವ್ರನ್ನ ಬಾರಿ ನಂಬೋರು ಇರು. ಹಾ, ದೈವ ದೇವ್ರ ಇತ್ತಿನ ಟನ್ಸುಡು ಇಲ್ಲ ಅಂಚ. ಹ್ಮ್ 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 ಪ್ರತಿಯೊಂದು ಐಕ್ಲ ಇರು ಕೊರಗಜ್ಜನ ಪುದಾರು. ಕೊರಗಜ್ಜನ ಪುದರ್ ಪಂಡ ಅನ್ಯ ಮಲ್ತಿನಕ್ಲಿ ಕೊರಗಜ್ಜನ ಪುದರ್ ದೆಪ್ಪುನಿ ಅನ್ ಇಜನ್ ದೆಪ್ಪುಜಿ ಅನ್ ಸತ್ಯಗೂ ದೆಪ್ಪುನ ಅತ್ತಂದೆ ಅನ್ಯಾಯ ದೆಪ್ಪುಜಿ, ಅಜ್ಜೇರು ಅನ್ಯಾಗ ಇಜ್ಜೇರತ ಅಂಚ. ಇರು ಏದೋ ನೋಡು ಪೋರು ಬಯ್ಯಾಗ. ಯಾನ್ ವರ್ಮ ಅಂಟ ಒಳ್ಳೆ ವರ್ಮ. ಪಂಡ ಜನ ಬರಂಜೊಪ್ಪೇರು ಅವ್ರು ಮಾಂಟೆ ಉಂಟಲ್ಲ. ಅದೇ. ಅಂಚ ಎಡ್ಡೆ ಆಪುಂಡು. ಆಂಡ ಬೇಜಾರಾಪುಜಿ ಎಂಕ. ಅತ್ ಎನ್ನ ಬೇಜಾರ್ನ ಅಕ್ಲೆಡ ದೆಪ್ಪುನು. ಅಕುಲು ಬರ್ಪುನ ಪಾತೆರ್ನ ಖುಷಿ ಆಪುಂಡು. ಅಪ್ಪ ಒಂಜಿ ಮೈಂಡ್ ರಿಲೀಫ್. ಮೇನ್ ಇಂದಾಪುಂಡು, ಮೈಂಡ್ ಅಂತ ಇಂದಾಪುಂಡು, ಸರಿ ಆಪುಂಡು ಅಂತ ಪಾತೆ. ಅವು ಖುಷಿ ಮುಕ್ಕಲಾಂಡಲ ಉಲ್ಲೇರತ್ತ ಪಿದೈದಕ್ಲಾಂಡಲ ಪಂಡದು ಎಲ್ಲ ಸೈಪುನಾಂಡ ಇನ್ನಿಲ್ಲ ನರಮನಿ ಹಾಂಕರ ಗೊಬ್ಬೇರು. ಸ್ವಾರ್ಥ ದಿಂಜಿನ ಬದುಕ. ಸ್ವಾರ್ಥನೆ ಇಡೀ ಭೂಮಿಡ್ ಭೂಮಿಡ್ ಪೂರ ಸ್ವಾರ್ಥನೆ ಜಿಂಜಿದನು. ಅಂಚಿನ ಪೂರ ಉಂಡು ನರಮನ್ನ ಪನ್ಪಿನಿ ಜನಕ್ಲೆನಿ. ಸ್ವಂತ ಇಲ್ಲದಕ್ಲೆ ಖಾಲಿ ಒಂಜಿ ತುಂಡು ಜಾಗೆ ದೇಶ ಲಡೆ ಅನ್ಪಿಯರು. ಬ್ಯಾ ಪಗೆನಕುಲ್ಲ ಸಮೇತ ಅಂಚ ಮಲ್ಪುಜೀರು. ಮತ್ತೆ ಕೊಲೆ ಮಲ್ತಿನಕುಲು ಸಮೇತ ಅಂಚ ಮಲ್ಪುಜೀರು. ಕೊಲೆ ಮಲ್ತಿನ ಎಡ ಅರ್ಧಲ ಜಾಸ್ತಿ ಮಲ್ಪು. ದುಮ್ಮದಕ್ಕೆ ಬಂದಿರೋದು ಪೋನ ಕೊನ ಪೇರ ಅಂದ್. ಅವೇ ಬನ್ನಗ ಕನ್ನ ಇದಿಜ ಪೋನಾಗ ಕೊನೊಪುಜ ಅಂದ್. ಎನ್ನೊಂಜಿ ಡ್ರಾಮ ಉಂಡ ಇತ್ತು ನಂಚನೆ ಬನ್ನ ಕನೈದನ ಅಂದ್. ಬನ್ನ ಕನ ನಡುಟತ್ತೆ ಮಲ್ಪುಂಡಮ್ಮ ಪೂರ ಪೋನ ಕೊನಪನ ಕುಂಟೊಂಜಿ ಪಾಡುವೆರ್ ದಾಲ ತೋಜರೆ ಬಲ್ಲಿಂದ ಅತ್ತೆ. ಅವಲ ಗೊತ್ತಾಪುಜಿ ನಂಗೆ, ಅವಲ ಗೊತ್ತಾಪುಜಿ. ಅವೇ ಪನ್ಪಿನ ಆತ ಇತ್ತದ ಗೊತ್ತಿತ್ತದ ನರಮನಿ ಲಾಗಿವೇರು. ಅಂದಪ್ಪ ಅಂದಪ್ಪ. ಅವೇ ಪನ್ಪಿನಿ ಒರೆಗ್ ದಾಲ ಪನ್ಪಿನಿ, ಅಕ್ಲೆ ಖುಷಿ ಪಡೆಪಿನಿ. ಅಕ್ಲು ಒರೆಗ್ ದಾಲ ಬೊಡ್ಚಂದಿನ ಪಂಡದು ಖುಷಿ ಪಡೆಪಿನಿ. ಅಕ್ಲೆಗ್ ಒಂಜಿ ಖುಷಿ ಅವು ಒಂಜಿ. ಅಂದಪ್ಪ ಅಂದಪ್ಪ. ಅಂಚೆ ನಾವು ದಾದ ಗೊತ್ತಿಲ್ಲ, ದುಂಬು ದೇವಿ ಸಂಹಾರ ಮಲ್ತದಿತ್ತಲ್ಲ ರಾಕ್ಷಸರೇನು. ಆ ನೆತ್ತೆರ್ ಪೂರ ಇಂದು ಮಂತಾಲು ಆಯ್ದು ಬೊಕ್ಕ ಒರಿ ಒರಿಪುಂಡು ಚೂ ಚೂರು ಭೂಮಿಡ್ ನೆತ್ತೆರು. ಅವೇ ರಾಕ್ಷಸರಾದ ನರಮನಿ ಪುಟ್ಟುಂಡು ಐಟ್. ಆ ನೆತ್ತೆರಡು ಪುಟ್ಟು ದಿನ ಇತ್ತೆ ಭೂಮಿದ ಮಿತ್ತುಂಡತೆ. ಅವು ರಾಕ್ಷಸರು ನರಮನಿ ಒಂಜಿ ನರ ರಾಕ್ಷಸರ ಲೆಕ್ಕ ಮಲ್ಪುಜೇರಾ? ಅಂದಪ್ಪ ಅಂದಪ್ಪ. ಅವ್ವೇ ನರಮನಿ ಐಟ್ ಪುಟ್ಟು ದಿನ. ಯಾನ್ ಅಂಚ ಪನ್ಪಿನಿ, ಯಾನ್ ದೇವಿ ಭಕ್ತಿದೆ ಕಾಳಿನ. ಓ ಅಂದೆ. ಯಾನ್ ಕಾಳಿನ ಭಕ್ತಿದೆ. ಅಂಚ ಎಂಕ್ ದೇವೆರ್ ಯಾನ್ ದಾಲ ಏರಿಗ್ಲ ಅನ್ಯಾಯ ಮಂತಿಜಿ, ಮೋಸ ಮಂತಿಜಿ ದಾಲ. ಅಂಚಿನೆಟ್ಟಿಂದ ಈತ್ ಪ್ರೈಡ್ ಯಾನ್ ಇಂಚಲ್ಲೆ. ಹ್ಮ್ ಹ್ಮ್ ಫ್ಯಾನ್ ತಿರ್ಗೊಂದುಂಡು. ಇಂಜೇರಿ ಕೆಲವು ಬಸ್ ಓಪನ್ ಮಸ್ತ್ ಕೋಡೆ ಮುರಣಿ ಬಸ್ ಪೋನಾಗ ಬೈಕೊಡು ಪನೊಂದು ಹೋಪಿರ್ ಆಶಾ ಪಂಡಿತ್ ಬಂದು. ಎಂಚಿನ ಯಾನು ಮಲ್ಲ ವಯಸ್ಸು ಎಂಚಿನಕ್ಕೆ ಏನು ಬಂದು ಪಾರ್ಬೋದು. ಮೈಕಾಡು? ಮೈಕೊಡು. ಅಂದ. ಮೈಕೊಡು ಪನೊಂದು ಹೋಪಿರ್. ಮೋಕೆಟ್ ಲೆಪ್ಪು ನೀರೇನು. ಎಂಚಿನ ಆ ಮೊಕ ಎಂಚಿನ ಬಸ್ ಓಡೋಣ ಹೆಚ್ಚಿನ ಮಕ್ಕರ ಆಪುಣ್ ಮಾರ್ಯಾರ ಎಂಕ್. ಅಕ್ಲೇನ ಜನಕ್ಲೆಗ್ ಮಸ್ತ್ ಕ್ರೇಜಿ, ಮಸ್ತ್ ಇಂದ ಆತನ ಖುಷಿ ಎಂಕ್ ಮಾತ್ರ. ಈ ನಾಲೈದು ತಿಂಗಳು ಈತ್ ಒಂಜಿ ವೈರಲ್ ಆತಾರ ಬಂಡವು ಜನಕ್ಕೆ ಇಷ್ಟ ಐನೇಟ್ ಆತನ ಮಾತ್ರ. ಅಂದ ಅಂದು ಇಜಿಂದ ಆಪುಜಪ್ಪ. ಕೆಲವರು ಬತ್ತು ಪನ್ಪೇರು they uncle video ಮಂತ 5 ವರ್ಷ ಆಂಡಿ ಎಂಕುಲು ಬತ್ತದು, 7 ವರ್ಷ ಆಂಡಿ ಎಂಕುಲು ಮಂತದ್ದು, ಅಂಚಾಂಡಿ ಇಂಚಾಂಡಿ ಮಂತ್. ಹ್ಮ್ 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 ಇತ್ತೇದುಲ್ಲೇರು ಸಬ್ಸ್ಕ್ರೈಬ್ ಇರ್ನ? 25 ಕೆ. 25 ಕೆ, ಓಹೋ ಹೋ ಹೋ. ಇತ್ತೆ 26 ರನ್ನಿಂಗ್. 26 ಆವೊಂದುಂಡು. ಅವುಲ ಬೇಗ ಆಪುಣತೆ. ಅವು ಬೇಗ ಆಪು. ಬೊಕ ವ್ಯೂಸ್ 13 ಮಿಲಿಯನ್ ಆತನು. ಓ ಅಂದ. 13 ಮಿಲಿಯನ್ ವ್ಯೂಸ್. ಮಸ್ಕತ್ ಹಿಡ್ದು ಕುವೈಟ್ ಹಿಡ್ದು ಕಂತಿನ ಕಾಸು ಪೂರ ಒಂತೆ ದಾನ ಮಂತೆ ಬಡವರಿಗೆ. ಆ ಇಲ್ಲು ಕಟ್ಟದು ಕೊರಿಯರೆ ಒಂತೆ ಕಾಸು, ಬೊಕ್ಕ ಮರ್ದಿಗೆ ಐಕ್ ನೆಕ್ ಬಡವರಿಗೆ ಕಾಸು ಅವು ಪೂರ ಕೊರಿಯೆ. ಬೊಕ್ಕ ಇಲ್ಲದಕ್ಲಿಗೆ ತಿನ್ಪಾದಲ್ಲ ಇತ್ತೆ ಉಂತೊಂದೆ. ಇರೇಗೇರು ಕೊರಿಯರ್? ಯಾನು ಏರ್ಲ ಕೊರ್ಜೆರ್ ಎಂಕ್. ಆಂಡ ಒಂಜಿ ಪಾತೆರ ಪನ್ಪ, ಅವು ಸುಳ್ಳು ಪಂದ್ ಎಂಕ್ಲೆ ದೇವ್ರು ಇನ್ ಮನ್ಪೇರು. ಎನ್ನ ಮೆಗ್ದಿ ಅಮೆರಿಕದ ಅಲ್ವ ಅಂತ ಕೊರೊಂದಿತ್ತಲ್ಲ ಎಂಕ್. ಅಂಗಡಿ ಮಲ್ಪನಾಗ ಹೋಟೆಲ್ ಮಲ್ಪನಾಗ ಪೂರ ಕೊರೊಂದಿತ್ತಲ್ಲ ಪಾಪ. ಓ ಶಂಕ್ಲೆಗ್ಲ ಬಾರಿ ಖುಷಿ ಅಂದ ಬನ್ನಾಗ ಪಾಪ. ಆಶಕ ವೆನ್ಪುನೆ ಮುಲ್ಪ ಒಂಜಿ ರೋಡ್ ಸೈಡ್ ಒಂಜಿ ಗೂಡ ಅಂಗಡಿ ಬಂದದ್ದು. ಅಣ್ಣ ತಿಕ್ಕಿನ ಆ ಒಂಜಿ ಎಲ್ಲಿಯ ಲಾಭದ ಕಾಸು ದಾದ ಉಂಡು ಮಲ್ಲ ಮಟ್ಟದ ಲಾಭದ ಅಲ್ಲ ಇಜ್ಜಿ. ಅಂದು. ದಿನೋಟ ಒಂಜಿ ಏತ್ ಬೇರೆ ಆಪುದು? 1.5 ಸಾವಿರ ಅಂಚ. ಐಟ್ ಒಂಜಿ ಆಮೆಗೆ ಮೇಕ್ ಇತ್ತೇನೆ ಎಂಕ್ಲು ತೂಯ ಕೆಲವು ಬಿಲ್ಲು ಪೂರ ಕೊರ್ಪುನ. ಅಂದು ಬಾಕಿದಕ್ಲೆ ಪೂರ ಕಾಸು ಅಕ್ಲೆ ಕೊರ್ದು, ಬಾಕಿದಕ್ಲು ಪೂರ ಬರ್ಪೇರ ತಮ್ಮೂಲು. ಪಾಪದಕ್ಲು ಏನಾಡ್ದಲ್ಲ ಕಡಂತಿನಕ್ಲು ಅಕ್ಲೆ ಕೊರ್ಪುಂಡು, ಒಣಸ್ ಕೊರ್ಪುಂಡು. ಧರ್ಮ. ಧರ್ಮಗು. ಅಂದ ಅಂದ. ಕೊರಡು ಆಪುಣತೆ ಪಾಪ ಕಷ್ಟದಕ್ಲೆ ಪೂರ. ಅಂಚಿರ್ದು ಪೂರ ಬರ್ಪೇರಿ ಈಗ ಅಟ್ಟೊಡ್ದು ಪೂರ ಬರ್ಪೇರಿ. ಮಸ್ತ್ ಪಾಪದಕ್ಲು ಪೂರ ಬರ್ಪೇರಿ. ಹ್ಮ್ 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 ಅರ್ಪನಕ್ಲೆ ಕೊರ್ಪುಜಿ ತೂನ ಗೊತ್ತು. ಒರಿಯಾಗ ಪಾಪ ಬಂದು 50 ರೂಪಾಯಿ ಕೊರ್ದು ಮಾರೆ, ಯಾನು ತಿರ್ತು ಕಡಿಲ್ ಪೋಪೆ ಬಾರ್ದಲ್ ಕೊಲ್ಲಿ. ಇರ್ನ ಕಾಸು ಟೈಫ್. ಎನ್ನ ಕಾಸುಡು ಎಂಕು ಶಾಕಡೋ ಅಲ್ಲ. 50 ರೂಪಾಯಿ ಕೊರ್ದಿಂಬೆ ಒಣಸಿಗೆ ಪಂಡಿಂಬೆ ಗಂಗಾಸರ ಪರ ಐತೆ ಅಂತ ಅಂಚ. ಗಂಗಸರ್ ವರ್ಪನಕ್ಲೆ ಪೂರ ನೆರೊಂದು ಉಪ್ಪುವಾರು. ನೆರೊಂದು ಇಂಬ್ಯಾಗ್ ಬಕೆಜಿ ಗಂಗಾಸರ ಪಾರಿಗೆ ಒಂಜಿ ದೋಸ್ತಿನಕ್ಲು ಉಡುಪಿ ಹಿಡ್ದು ಬತ್ತೀರು. ಅಕ್ಲೇನ ಒಂಜಿ ಎಡ್ಡೆ ಆಣಿಗೆ ದೋಸ್ತಿ ಆಯ್ ಆಪಲ ಬೈಕ್ ಆಯನ ಬಾರ್ದಲ್ಪ ಪುಣ್ಗೆ I ಕೊಂಜಿ ಪನ್ಲಿ ಅಕ್ಕ ಅಂದ್ ಪಂಡೀರು. ಹ್ಮ್ ಹ್ಮ್ ಐಕ್ ಪಂಡೆ ಫಸ್ಟ್ ಡೇ ಉಂಡವು. ಹಾ ವಿಡಿಯೋ ಪಾಡ್ದಾರ? ಪಾಡ್ತೆ. ಆಯ್ತು ತೂತೇನಾ? ಆಯ್ತು ತುಪ್ಪೆ ಸುಮಾರು ವ್ಯೂಸ್ ಪೋತುಂಡು, ಶೇರ್ ಆತನು, ಮಸ್ತ್ ತಿಂದಾತನು ಅವು. ಅಂದಪ್ಪ. ಯಾನ್ ಜನಕ್ಲೆಗ್ ಒಂಚೂರು ಪಾಪ ಒಂಜಿ ಬೆಚ್ಚಡುಪುಡು ಏತ್ ಮಲ್ಲ ಇಲ್ಲ ಪಾಪದ ಮಿಡ್ಲ್ ಕ್ಲಾಸ್ ಏರ್ಲ ಅಂತ ಇಂದೆಟ್ ಉಪ್ಪೇರು ತಲೆ ಬೆಚ್ಚಡು. ಐಕ್ ಯಾನ್ ನೆರ್ದು ಮಕ್ಕರ್ಗ್ ಮಕ್ಕಳು ನೇರ್ಪುನು ಬೊಡ್ಚಾದ್ ನೇರ್ಪುನತ್ತದ ಆ ನೇರ್ನು ಕಾಮಿಡಿ ಪೂರ ಮಂತದ ಅಕ್ಲೇನ ಒಂಜಿ ತಲೆ ಬೆಚ್ಚ ಕೋಪ ಅವನು. ಅತ್ತೆ, ಅಂದಪ್ಪ ಅಂದಪ್ಪ. ಪರಂದಿನಕ್ಲೆ ಇರ್ಲಿ, ನಾನು ಮೂಕು ಮುಟ ಬರ್ಪುನಕ್ ಮಸ್ತ್ ಜನ ಆತೀರ್. They ಪಾರ್ ಪರನಕ್ಲು ಏರ್ಲಿಜ್ಜೇರು ಇಂಬೆ ಪಾರ್ಪಿನ ಏತ್ಕೊಂಡು 5 ಕ್ವಾರ್ಟರ್ 4 ಕ್ವಾರ್ಟರ್ ತಿಗಲ್ ಇತ್ತ ಬೇನೆ ಬಂದು ಭೂತೆ ಆಸ್ಪತ್ರೆಗೆ. ಸುಂದರಿ. ಆ ತಿಗಲ ಬೇನೆಗೆ ಯಾ ಪಂಡೆ ಬೊಚ್ಚಿ ಮಾರೆ ದಮ್ಮ. ಯಾನ್ ಈತು ಮಲ್ಲಾಲ್ ಪನ್ಪಿನ ಒಂಜಿ ಕೇರ್ ಮಾರೆ ಒಂಜಿ ಅಪ್ಪೆಡ್ದಲ ನಿನ್ನ ಮಿತ್ತು ಪ ಇಜ್ಜಿ ಕೇನುನೇ ಇಜ್ಜಿ. ಇರೇನ ಅಪ್ಪೆ ಅಪ್ಪೆ ಅಂದಲೆ ಪಿರ. ಅಮ್ಮ ಅಂದ್ಲಿ ಆಯ್ ಇದು ಮನ್ಪುಜಿ, ಕ್ಯಾರೇ ಮನ್ಪುಜಿ, ಏರೆಲ್ಲ ಕ್ಯಾರ್ ಮನ್ಪುಜಿ. ಆಯ್ ಇತ್ತ ತಿಗಲ ಬೇನೆ ಮುರಣ ಇಂಚ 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 ಪೂಜೆ ಒಂದು ಇತ್ತೆ. ಆಮೇಲೆ ದಾದಯ್ಯ ತಿಗಲ ಬೇನೆ ಹಾಕುಣವೆ ಅಂದಿ ತಿಗಲ ಬೇನೆ ಹಾಕೊಂಡು ನಾನು 4 ಕ್ವಾರ್ಟರ್ ಪರ್ದು ಮಿತ್ತು ಪೋಂಚಿ ಅಂಡೆ. ಹೊರರಿ ಬೇಜಾರ್ಲ ಆಪುಂಡು ತೂನ. ಪಕ್ಕ ಇಂಚಿನ ಕೋಪ ಬರ್ಪುಣಿ ಇಂಕೊಂಜಿ ಆತ್ ಕೋಪ ಬರ್ಪುಣಿ ಅಂಚ. ಪರ್ಪಿನಕ್ಲೆ ದಾದ ಒಂದು ಬರೀರ್ ಮೆಸೇಜ್. ಪರ್ಪಿನಕುಲು ಒಂದೇ ಅಬ್ಬೆ ಸಾಯಿಬಾಕ ಬುಡ್ರಾಪುಜಿ ಕೈಕಾರ್ ಪುರಾಣ ఆయన ಕೈಕಾರ್ ನಡುಗುಂಡು ಕಾರು ఉంతుಜಿ ನೆಲಟ್ಟು ಪರ್ಜಿನ ಇಂಚ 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 ಅప్పుడు ಕೈ ಪದ ಮುಂಡ ಪ್ಲೇಟ್ ಬೂರ್ದು ತಿರ್ತು ಅಂಚ. ಆಮನ್ಪಿನಿ ಪತ್ತದ ಜೋರು ಅಭ್ಯಾಸ ಆಯ್ನಕ್ಲಂಡ ಐನ್ ಕಮ್ಮಿ ಮಲ್ಪಾಡು ಒಂತೆ ಪರಡು ಆ ಒಂತೆ ಪರದು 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 ಬಾಡಿಗೆ ಒಂತೆ ಊರುಡು ಗೊತ್ತಂడి. ಹಾ ಮಸ್ತ್ ಪರಚಿ ಇಂದ ಅನ್ಪಿನಿ. ಅಂದಪ್ಪ ಅಂದಪ್ಪ. ಹಾಳು ಮಲ್ಪುಂದಾಯ ಜೀವನ ಅತಿ ಒಂಜೆ ಜೀವನ ಒಪ್ಪುನು ಎಂಕ್ಲೆಗ್ ನಾನೊಂಜಿ ಬರ್ಪುಡ ದಾಲಾಂಡ ಇಜ್ಜದ ಐಕೆ ಅನ್ಪಿನಿ. ನಾನು ಪರೊಚ್ಚಿ ಪರ್ತ್ ಜೋರು ಮಸ್ತ್ ಪರ್ಪುನಕ್ಲು ಒಂತೆ ಕಮ್ಮಿ ಮಲ್ಪಲೆ. ಅಂದಪ್ಪ ಅಂದಪ್ಪ. ಆಶಾಗ ಬಿಗ್ ಬಾಸ್ ಪೋಪರ್ಗೇರು. ಅಂದ್ ಎನ್ನ ಇಂದು ಮಾಮಿನ ಇಲ್ಲ ಅವು ಬಿಗ್ ಬಾಸ್ ಬಾರೆ. ಅತ್ತೆ ಅಲ್ವ ಬ್ಯಾನರ್. ಆ ಜನಕ್ಕೆ ಇಂದಿಜ್ಜಿ ಮಾರೆ ಕೆಲಸ ಇಜ್ಜಿ. ಏರ ಬರ್ತೀನಿ. ಆ ದುಬೈದಾರು ಆ ಜನ ಶಾಲು ಮಾಲು ಇಂಚಿನ ಪುದರ್ ಅಕ್ಲೆ ಭಾರಿ ಇಷ್ಟ ಯಾ ಪಂಡ ಇಲ್ಲದಕ್ಕೆ ಪೂರ ಬೈತೇರು. ಅಂದ ಆರು ಮಾಡ್ದು. ಆರು ಉಡುಪಿ ಹಿಡ್ದು ಬರೆದು ಕಣ ಇದ್ದೀನಿ ಮಾರ್ರೆ, ರೋಡ್ ಸಮೇತ ಗೊತ್ತಿಜ್ಜಿ. ಕೇನೊಂದು ಕೇನೊಂದು ಕೇನೋ ಬರ್ತೀರಿ ಯಾ ಪಂಡ ಹಿಂಗೆ ನಾಚಿಗೆ ಆಪುಣ್ ಮಾರಿ ಸಂತ ಇನ್ ದಾಯಿ ಮಾಡ್ದಾರ ಅವಲೊಂದು ಇರ್ ದಪ್ಪೆರನ ಬಲ್ಲಿ ಬಂದು ಬಂತೀರಿ ಇತದ ಎಪ್ಪಡ ಇನ್ನು ಮಾತೆರ್ಲ ಓದೊಂದು ಹೋಗ್ತೀರಿ. ಬಿಗ್ ಬಾಸ್ ಗಂಚ ಪೇರ ಆಪುಜಿ ಅಕಲ್ ಎಪ್ಪಡು. ಇರ್ನ ಫೇವರೇಟ್ ಏರಿತ್ತ ಆಯ್ತು, ಏರ್ ವಿನ್. ಎಂಕ್ ಏರ್ಲ ಫೇವರೇಟ್ ಇಜ್ಜಿ. ಸೂಪರ್ ಬಿಗ್ ಬಾಸ್. ಅವು ಒಂದೇಟು ಯೂಟ್ಯೂಬ್ ಬರ್ತಾರೆ. ಆಯ್ತು, ಬರ್ತೀನಿ ಅಂತ ನಮ್ಮ ಊರ್ದಾರ ಬರ್ತೀವಲ್ಲ ರಕ್ಷಿತಾ. ರಕ್ಷಿತಾ ಅಲ್ಲಿ ಒಂಚೂರು ಎಡ್ಡೆ ಎಂಕ್ ಇಷ್ಟ ಹಾಲು ಒಂದ್ ಮಗಲ್ ಲೆಕ್ಕನ. ಬುಕ್ಕೊಂಜಿ ಬಾರಿ ಸ್ಪೆಷಾಲಿಟಿ ದವನ್ನಗ ಅಡಿಗೆ ಆಪಿನ ಊರು ಇರ್ನ ನೆಟ್ಟೆ. ದಿಕ್ಕೆಲ್ಡು ದಿಕ್ಕೆಲ್ಡು. ಓಹೋ ಹೋ ಹೋ ಹೋ. ದಿಕ್ಕೆಲ್ಡು ಮಲ್ಪುನು ರುಚಿ ಆಪುಣತ. ಗಂಜಿ ಬಾರಿ ರುಚಿ ಅದೇ. The ಸ್ಟವ್ಲ ಮುಗಿಂಡತಿ ಅವು ನಮ್ಮ ಬಾಯ್ಲ್ ರೈಸ್ ಅತಿ. ಓಕೆ ಓಕೆ. ಬಾಕ ಸ್ಟವ್ ಖಾಲಿ ಆಪ್ಜ ಐಟು ಬೇಯ್ಪಾಂಡ. ಏತ್ ಮನಸ್ಸು ಹೋಗ್ಬೋದು ದಿನೊಟ್ಟು? ಒಂಜಿ 15 ಇರುವ ಪೋಪುಣ ಆತಿ, ಜಾಸ್ತಿ ಹೋಗ್ಜಿ ಎಂಕ್ ತೀರುಜಿ ಮಲ್ಪರೆ. ಹ್ಮ್ ಹ್ಮ್ ಹ್ಮ್. ಆಪುಜಿ ಒರ್ತಿ ಅತಿ ಆಯ್ತು ನಿಂಗೆ ಆಪುಂಡು ನೇ ರೀಲ್ಸ್ ಪಾಡೆ ಪಾಡ್ದಿಜ. ದಿನೊಟ್ಟು ಒಂಜಿ ರೀಲ್ಸ್ ಬಿಡ್ಪಾರ. ಒಂಜಿ ಅಂಚಿನ ಐನಾಜಿ. ದಿನೊಟ್ಟು. ಐನಾಜಿ ಪಾಡೆ ಅಂಚ ಪಾಡೆಲ ಆತಿಜಿ. ನೀ ತೂವೋಡು ಇನಿ ಬ್ಯೂಟಿ ಪಾರ್ಲರ್ ತಕ್ಲೇನ ಪಾಡ್ದೆ. ಪಾಡೆ ಅನು ಬ್ಯೂಟಿ ಇಂದು ಮನ್ಪರೆ ಪೋತೆ. ಹ್ಮ್ ಹ್ಮ್ ಹ್ಮ್. ಆ ಆ ನಾನೇ ಆ ಸೌಖ್ಯಮ್ಮ. ಆಶಕನೊಂಜಿ ಆಕ್ಟಿವ್ ಉಂಡು ಏಪಲ ಬರ್ಪಿನ ಆಕ್ಟಿವ್ ಅವೇ ಬಂದಿದ್ದೀನಿ. ಪರ ಆಕ್ಟಿವ್ ಅದು. ಹ್ಮ್ ಹ್ಮ್ ಹ್ಮ್. ಅವು ಪದ್ನಾಜಿ ಇಸವಿದ. ಅಂದ 3 ದಿನ ಉಂಡಿರಡ. ದುಂಬುದಂಚ ಉಂಡು. ಹೆಲ್ಮೆಟ್ ಪೂರ ಪಾಡೊಂದು ಬೋಡಿರು ಬಣ್ಣಗ. ಎಂಕು ದಾಸಿನ ಆಪಿನಿ ಕೇಸು ಪಾಡ್ದಿರ ಒಂಜಿ ಮೂಜಿ. ಅಂಚ. ಇಡೀ ಅಡಿಗೆ ತುಂಬೆ ಗೊತ್ತಿತ್ತುಂಡು. ಯಾನು ಫುಡ್ ಮೇಕರ್. ಅಂದ. ಆ ಯಾನು ಒಲ್ಲ ಕಲ್ತಿದ್ದೆ ಎನ್ನನೆ. ಹ್ಮ್ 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 ಹ್ಮ್. ಅಮ್ಮ ಅವರ ಕೊತ್ತಂಬರಿ ಜೀರಿಗೆ ಅವು ಪೂರ ಪಾಡಿನ ತುಯ್ಯೆ. ದುಂಬು ಆಯ್ದು ಬಕ್ಕ ಬತ್ತನತ ಪೊಡಿ ಅವು ಇಂದು ಪೂರ. ಹ್ಮ್ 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 ಹ್ಮ್. ಫಾರಿನ್ ಪೂರ ಫುಡ್ಡೇ ಮಲ್ತೊಯ್ತೀನಿ ನಾನು. ಫಾರಿನ್ ಇತ್ತಾರೆ ಇದು? ಆ ಮಸ್ಕತ್ ಬಕ್ಕ ಕುವೇಟ್. ಓ ಅಂದ. ಹಾಂ ಆಯ್ತಾ ಕಾಸು ಕಾಣ್ತದತ್ತೆ ಮಗಲಿಗೆ ಪೂರ ಮದ್ಮೆ ಅಂತೀನಿ. ಏತ್ ಜೋಕುಲು ಆಶಾಕಾಗಿ? ಎಂಕ್ ರೆಡ್. ಮಗಲಿಗೆ ಪೂರ ಮದ್ಮೆ ಅಂತೀನಿ, 7 ಲಕ್ಷ ಖರ್ಚು ಮಾಡ್ತೀವಿ ಪೂರ. ಹಾ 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 ಹಾ. ಅಪ್ಪಾಗ 17 ವರ್ಷ ಆಂಡು. ಅಂದಪ್ಪ ಅಂದಪ್ಪ. ಒಂದಿನ ಅಮ್ಮ ಪಂತಿರು ಈ ಕೊರ್ದು ಕೊರ್ದು ಪೂರ ಒಂದಿನ 12 ಪಾಡು ಅಂದು. ಹ್ಮ್ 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 ಹ್ಮ್. ಮಾರ್ಗೋಡು ಅಂಡ ಅಂಚಿನ ಗತಿ ಕನ್ನೇಜೇರು ದೇವರು. ಒಂದಪ್ಪ ಒಂದಪ್ಪ. ಬುಡ್ತಿಚೇರು ದೇವರು ಕೈ ಬಿಡ್ತಿಚೇರು ಓಲ್ಲ. ಉಪ್ಪಂಜಿ ಆಶಕನ ಬಾರಿ ಫೇಮಸ್ ಇದಾವನ್ನಾಗ ಅರ್ಣನ ಕ್ರಿಯೇಟಿವ್ ಕೆಲ ಮುಸುಂಟು ಪೂರ ಉಂಟು ಜಗತ್ತಡಿ ಏತು ಮುಸುಂಟು ಉಂಡು ಆಶಕ? ಜಗತ್ತುಡು ಮುಸುಂಡು ಎಡ್ಡೆಡ್ಡೆ ಮುಸುಂಡು ಉಳ್ಳಿಯೇ. ಐಟ್ ಪೂರ ಉಂಡು. ಆಯ್ತು, ಕಮೆಂಟ್ ಮಲ್ಪನಾಕ್ಲು ಮುಂಗುಲಿ ಮುಸುಂಡ್ದಾಯಿ ಒರಿ, ಮುಜ್ಜು ಮುಸುಂಡ್ದಾಯಿ ಒರಿ, ಮರ್ವೈ ಮುಸುಂಡ್ದಾಯಿ, ಕುರುಂದೋಡಿ ಸಾಡಿ ಬೊಕ್ಕ ತೇಡೆ ಮುಸುಂಡ್ದಾಯಿ, ತೇಡೆ ಮೀಸೆದಾಯಿ, ಆ ಪೂರ ಉಳ್ಳ ಕಮೆಂಟ್ ತಕ್ಲೆ ಬೊಕ್ಕ ಏರೆಗ್ಲತ್ತು. ಬೊರ್ಚಾಂದಿನ ಕಮೆಂಟ್ ಮಾಡ್ಬೇಕು. ಬಟ್ ಚಾಂದಿನ ಪಾಡು ಜರಿ ಅನ್ನ ಹೈಬ್ರೋ ಅಂಚಂಡಿಗೆ ಏರ್ಪೋರ್ಟ್ ರೋಡ್ದಲ್ಲ ಕಂಡಿಗೆ ಅವು ಏರ್ಪೋರ್ಟ್ ರೋಡ್ದಲ್ಲ ಕಂಡು ಇನ್ನು ಪಂದಣ್ಣಗೆ ವಿಮಾನ ಬೂರುಣಿಗೆ ಅವು ಪೂರ ಬ ಬಕ್ಕ ದಾಮರ್ ಪಾಡ್ದಿನಿಗೆ ಯಾನ್ ಕಣ್ಣಿಗೆ ಕಾಜಲ್ ಪಾಡ್ನೆಕ್. ಅಂಚವರ ಪಂಡ. ಅಂಚ ಬ್ರವನ್. ಇರೇನ್ ಫ್ಯಾಷನ್ ಡಿಸೈನಿಂಗ್ ಪೂರ ಕಲ್ತು ಅಂಚೆತ್ತು? ಶೋಕಿ ಎಂಕ ಯಾನು ಮೇಕಪ್ ಯಾನೇ ಮಲ್ಪುನತಿ, ಯಾನೇ ಮಲ್ಪುನ ಮೇಕಪ್. ಓ. ಜೋಕ್ಲೆ ಪೂರ ಮಲ್ತೈತೆ ಡ್ರಾಮಾಡು, ಒಂಜಿ 10 ಜೋಕ್ಲೆಗ್ ಡ್ರಾಮಾ ಉಪ್ಪುನಗ ಅಕ್ಲೆ ಪೂರ ಮಲ್ತೊಂದಿತ್ತೆ ಯಾನ್. ಎಂಕ್ ಮೇಕಪ್ ಗೊತ್ತುಂಡು ಮಲ್ಪರೆ. ಅದೇ. ಮತ್ತೆ ಫಾರಿನ್ ಉಪ್ಪುನಗ ಪಂಜ್ ಪಂಜೋಲ್ ಏನಂತೀರು ಈ ಇಂತಾರೋ ಬ್ಯೂಟಿ ಪಾರ್ಲರ್ ಯಾಮಂಡೆ ಲಾಲ ಅನರು ಬ್ಯೂಟಿ ಪಾರ್ಲರ್ ಅಣ್ಣ ಹಿಂದ್ ಅರಬಿಡು. ಅರಬಿ ಇರಿಗಿತ್ತೆ ಎಂಕುಲ್ಲ ಬಾರಿ ಕ್ಯೂರಿಯಾಸಿಟಿ ಇತ್ತಂడి ಅಸಕ್ಕೆ ಏತ ಲ್ಯಾಂಗ್ವೇಜ್ ಗೊತ್ತುಂಟು? ಎಂಕ್ ಆತು ಗೊತ್ತಿಜ್ಜಿ ಮೇರೆ. ಬ್ಯಾರಿ ಬಾತಿರುವಾರ. ತುಳು, ಬ್ಯಾರಿ, ಬಕ್ಕ ಕನ್ನಡ. ಕನ್ನಡ. ಕೊಂಕಣಿ. ಕೊಂಕಣಿ. ಕ್ರಿಶ್ಚಿಯನ್. ಕ್ರಿಶ್ಚಿಯನ್, ಬಕ್ಕೊಂಜಿ ಮಲಯಾಳಿ. ಮತ್ತೆ ನಮ್ಮ ಮುಸ್ಲಿಂ ಬಾತಿರ್ನಕುಲ್ಲ ಅಕ್ಲೆ ಒಂಜಿ ಹಾಯ್ ಪನ್ಲೆ. ಹಾಯ್, ಹೆಂಗಂಡಿ ನಿಂಗ? ಕ್ರಿಶ್ಚಿಯನ್ ಬಾತಿರ್ನಕುಲ್ಲ ಅಕ್ಲೆ. ಕ್ರಿಶ್ಚಿಯನ್ ಮರ ತಿವರ ಹೋತು ಮಾರೆ कैसा എങ്ങനെയുണ്ട്? പിന്നെ എന്ത്? ಅರಬಿ ಅರಬಿ ಇಡು. ಕೇಫಾಲ್ ಇಂತ ಕೇಫಾಲಿಶ್. ಕನ್ನಡ ಅಡು. ಹೇಗಿದ್ದೀರಾ? ಕೊಂಕಣಿ. ಕೊಂಕಣಿ ಅವಿ. ಹಾ, ಕ್ರಿಶ್ಚಿಯನ್ ಅವೇ. ಅವಾಗ ತಮಿಳ್ ಗೊತ್ತುಂಡ? ತಮಿಳು ಗೊತ್ತಿತ್ತು. ತೆಲುಗು? ಇನ್ನು ಗೊತ್ತು ಒಂತೆ ನೇಪಾಳಿ ಬರೋಂದಿತ್ತು, ಇತ್ತೆ ಮರತೋಣು. ಒಂದ. ನೇಪಾಳಿಡು ಯಾನಿ ನಾನು ಪ್ರೀತಿ ಮಲ್ಪವಣ್ಣಿಕ್ ಎಂಚಿನಪ್ಪ ಪನ್ಪೆರ್ ಇಂದು ಎಂಚಿನಪ್ಪ ಬಾ ಬಾಲೋ ಭಾಷಾ. ಬಾಲ ಭಾಷಾ, ನೇಪಾಳಿ ಭಾಷೆ. ಓಕೆ, ನಮ್ಮ ಆಶಕ್ಕ ಖಾಲಿ ಕುಕ್ಕಡ್ ಮಾತ್ರ ಸ್ಪೆಷಲಿಸ್ಟ್ ಅತ್ತಾರೆ ಆರು ಬಾರಿ ಶೋಕದ ಪದ್ಯ ಎಲ್ಲ ಪನ್ಪೇರು. ಆಶಕ್ಕ ತುಳು ಪದ್ಯ ಹೂ ಗೊತ್ತುಂಡು? ಮೋಕೆ ಸಿಂಗಾರಿ ಗೊತ್ತುಂಡ? ಉಂತಂತೆ. ಓಕೆ. ಮೋಕೆದ ಸಿಂಗಾರಿ ಉಂತುದೆ ಬಯ್ಯಾರಿ ಯಾನೆ ಮೂಲೆ ಕಾತೊಂದುಲ್ಲೆ ಮದದೆ ಪೋಪನ ಓ ಪೊನ್ನೆ ನಿನ್ನ ಮೋನೆ ತೂದು ದಾನೆ ಕೋಪನ. ತಾಜಿ ಪೂತ ರೇಟ್ ದೀದು ಓಡಿ ಪೋಪದೆ ಆಜಿ ಮೂಜಿ ಅಜ್ಜೆ ದಿನ ದಾನ ಸೋಕದೆ ಊರು ಪೂರ ತೂ ಒಂದುಂಡು ಕೈನು ಪತ್ತೆರೆ ಯಾನ್ ಭಾಗ್ಯವಂತೆ ಒರಿಯಾನ್ ಮದಿಮೆ ಆವಿರೆ, ಭಾಗ್ಯವಂತೆ ಒರಿಯಾನ್ ಮದುವೆ ಆವಿರೆ, ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನು ಮುಲ್ಲು ಕಾತಂದೊಲ್ಲೆ ಮದತೇ ಪೋಯನ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ. ದುಮ್ಮುದ ಪೂರ ಬಾರಿ ಶೋಕು ಪದ್ಯ. ಅಂದಂದು ದುಂಬುದ. ಆಶಕ್ಕನ ಕೆಲವು ರೀಲ್ಸ್ ಕೇಂದಿತ್ತ ಮೇರ ಶೋಕ್ ಶೋಕದ ಪದ್ಯ ಮಾತ. ಅಂದದ. ಕನ್ನಡ ಗೊತ್ತುಂಡು ಆಶಕ? ಕನ್ನಡ. ಗಾಢಾಂಧಕಾರದ ಇರುಳಲ್ಲಿ ಕಾರ್ಮೋಡ ನೀರಿನ ವೇಳೆಯಲ್ಲಿ ಶ್ರೀಕೃಷ್ಣ ಜನಿಸಿದ ಧರೆಯಲ್ಲಿ ದೇವಕಿ ಇರುವಾಗ ಸೆರೆಯಲ್ಲಿ ಕಂದನು ತಂದೆಯು ಕಣ್ಣೀರ ಕಡಲಲ್ಲಿ ಮಾವನು ಕಾವಲು ಬಾಗಿಲಲ್ಲಿ ಶ್ರೀಕೃಷ್ಣ ಜನಿಸಿದ ಧರೆಯಲ್ಲಿ ದೇವಕಿ ಇರುವಾಗ ಸೆರೆಯಲ್ಲಿ ಆತಿ. ಇದು ಸಂಗೀತ ಕ್ಲಾಸ್ ಪೂರ ಹೋಗ್ತಾರೆ ಇದು. ಇಜ್ಜಪ್ಪ, ಸಂಗೀತ ಓಡಿ ಬೋಪಿನ ಪಗ ಅಂಚ. ನಿಮ್ ಸಂಗೀತ ಕ್ಲಾಸ್ ಪೋತುಂಡು ಒಂಜಿ. ಆತು, ಒಂಜಿ ಸಂಗೀತ ಕ್ಲಾಸಿಗೆ ಯಾನು ಪದ್ಯ ಬರೆದು ನಾಟಕ ಪೂರ ಯಾನೆ ಪದ್ಯ ಬರೀತೀನಿ ಪೂರ ನಾಟಕ ಎನ್ನ ನಾಟಕ. ಬಹುಶಃ ಆಶಕ್ಕನ ಟ್ಯಾಲೆಂಟ್ ಓಡಿ ಮುಟ್ಟು ಉಂಡು ಬಂದಾಂಡ ಆ ದುಂಬುದ ನಾಟಕ ಮಾತ ಆರೇ ಪದ್ಯ ಬರೆದು ಆರೇ ಪಣು ನಿತ್ತೀರ್ ಆ ಪದ್ಯ ನಮಕ್ ಏನೊಂದು ವರ್ಕ ಆಶಕ್ಕ ಒಂದು ಪಲ್ಲೆ ಪದ್ಯ. ಆಸೆ ಪಕ್ಕಿ ನಾಡೊಂದುಂಡು ಮರತ ನೀರಿಲನೆ ಗೂಡು ಪಕ್ಕಿ ಬುಲ್ಲಿ ತೊಂದುಂಡು ಸಾದಿತೋ ಜಂದೆ ಸಾದಿತೋ ಜಂದೆ ಯಾನು ಒಂಜಿ ಎನ್ನೆನೆ ವಿಧಿಯೇ ಒಂಜಿ ಬರೆಯನೆ ದಾಯದೇವ ಇಂಚಮಲ್ತ ಉಂದುಲ ನಿನ್ನ ನ್ಯಾಯನೇ ಸುಳ್ಳಿಕ್ ತಿಕ್ಕಿ ಓಡನೆ ನಾಡೊಂದುಂಡು ಜಾಗೆನೆ ಬರಿಕ್ ಪಾಕನ ಪಾದೇವ ನನಲ ನಿನ್ನಾಟನೆ ಆಸೆ ಪಕ್ಕಿ ನಾಡೊಂದುಂಡು ಮರತ ನೀರಿಲನೆ ಗೂಡು ಪಾಕಿ ಬುಲ್ಲಿ ತೊಂದುಂಡು ಸಾದಿತೋ ಜಂದೆ ಸಾದಿತೋ ಜಂದೆ ಸಾದಿತೋ ಜಂದೆ ಸಾದಿತೋ ಜಂದೆ. Sir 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 ನೀರು ಬರುತ್ತೀನೋ? ಅವ್ ಯಾನೆ ಬರಿತೀನಿ. ಅಯ್ಯೋ, ಒಂದು climax the scene ಅಂದ. ಲಾಸ್ಟ್ ಅಂದಂದು. ಓಕೆ. ಎಡ್ಡೆ ಮೂಜಿ ನಾಲ್ಕು ಪದ್ಯ ಬರಿ ಎನ್ನ ನಾಟಕ ಯಾನೆ ಪದ್ಯ ಬರೀಪೇನೆ. ಇಂದು ಮಾತ್ರ ಟ್ಯಾಲೆಂಟ್ ಗೊತ್ತಿಜ್ಜ ನೀರೆಗ್ಲ. ಅತ್ತ ತೂತೇರು ಜನಕುಲು. ಅಂದು. ಆಂಡ ಮೀಡಿಯಾ ಇಜ್ಜಂಡ ಅತ್ ಇಂದು ಪೂರ ಸೋಷಿಯಲ್ ಮೀಡಿಯಾ ಇಜ್ಜಂಡತೆ. ಓಕೆ. ಅಂಚ ಏತ್ ಜಾನ ನಾಟಕ ಬರ್ಪೀರು ಅಕ್ಲೆಗೆ ಮಾತ್ರ ಗೊತ್ತಾಪುನು. ಇಂದಪ್ಪ ಅಂದ. ಅಂಚ ಇತ್ತ ಪೂರ ಬತ್ತದು ಖುಷಿ ಆಂಡು ಇಂದು ಮೀಡಿಯಾ ಬತ್ತ ನಮ್ಮ ಪೂರ ಕಲೆನು ಪೂರ ತೋಜ ಇರತ್ತ. ಅಂದ ಅಂದ. ಅಂಚ ಅಂಚ ಖುಷಿ ಆಂಡು ಆಯ್ತು. ನಾನೊಂಜಿ ಡ್ರಾಮಾ ಬರತ್ತೇನು ತೆರಿನಾಗ. ಅವೊಂಜಿ ಪ್ಲೇ ಮಲ್ಪೆರೆ ಭಾರಿ ಆಶೆ ಉಂಡು ಎಂಕ್. ಮೂಜಿನಾಲ್ ಡ್ರಾಮಾ ಪ್ಲೇ ಮಲ್ತದೆ ಆನು. ಬಲ ಪೋಯಿ ಆಪಿನಿಪು ರೆಡ್ಡೆಗೆ ಕರೆಮಣಿ ಒಂತೆ ತೆರಿಯೊನ್ಲೆ ಪೂರ ಮಲ್ತದೆ. ಬಲ ಪೋಯಿ ನಾಟಕಡು ಫಸ್ಟ್ ನಮ್ಮ ಭೋಜರಾಜ ಓಮಂಜೂರು ಆರ್ ಮಲ್ತೀನಿ drama first. Town world. ತೇರಾಳ chance core ನೀರು ಯಾಕೆ ಬಂದಾರೆ ಮನಸ್ಸು ನೀರು. ಎಂಕ್ ಮನಸ್ಸಿಜ್ಜಿ ತಾಯಿ ಬಂಡ ಡೈಲಾಗ್ ಪೂರ ನೆನಪು ಸ್ಟೇಜ್ ಪೋನ ಡೈಲಾಗ್ ನೆನಪಾಪುಜಿ. ಇತ್ತ ಏರೇನು ಖಾಲಿ ಸ್ಟೇಜ್ ಪೋಣ ತಿಳಿಪೇರು. ಫೇಮಸ್. ಅಂದಂದಂದು ಇತ್ತೆ ಸ್ಟೇಜ್ ಪೋಂಡನೆ ತೆಲಿಪೇರು ನರಮನಿ ಬಕ್ಕ ಫೋನಾಗ ಪುರ ಪನ್ಪೇರು ಫೋನ ಕಾರ್ಡ್ ಪುರ ಓ ಮುಂಗ್ಲಿ ಮುಸುಳುದಾರ ಎಂಕೆ ತಿರುಗದು ಪನ್ಪೇರು ಇತ್ತೆ. ಅಂಚ ಮಕ್ಕರುಂಡು ಉಪ್ಪಾಡೊಂಜಿ ಆಂಡ ಅವು ಎಂಕ ದೇವರು ಕೊಡ್ತೀನ ಟ್ಯಾಲೆಂಟ್. ಹ್ಮ್ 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 ಅಂಚ. ನಾಟಕೀಯ ಬದುಕಿಜ್ಜೀರ್ನ. ನಾಟಕದ ಬದುಕು ಫಸ್ಟ್ಗೆ ಎಂಕ್ಲೆಗ್ ಕಷ್ಟ ಒಪ್ಪುನಗ ನಾಟಕದ ಬದುಕೆ ದಿನದೆತ್ತೊಂದಿತ್ತೀನಿ ಕಷ್ಟ ಒಪ್ಪುನಗ ಎಂಕ್ಲೆಗ್ ಮಸ್ತ್ ಕಾಟ್ ಆಜಿ ಪೊಣ್ಣುಲಿತ್ತದೆ. ಹ್ಮ್ ಹ್ಮ್ ಅಂಚ ಅಪ್ಪಗ ಎಂಕ್ಲೆ ಕಷ್ಟ ಅಕ್ಕ ಪದ್ಯ ಪನ್ರೆ ಯಾನ್ drama artist acting ಮಲ್ಪೆರೆ ಪೂರ ಪೋನ್. ಹಾ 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 ಕಷ್ಟ ಉಪ್ಪುನ. ಅಪ್ಪಾಗ ಏತಿತ್ತು ನಂಗೆ ನಾಟಕ ಆಕ್ಟ್? ನಾಟಕಗೂ ಅಕ್ಕ ಪದ್ಯ ಪನ್ರೆ ಪೋನಾಗ 15 ರೂಪಾಯಿ ಯಾನು ಪುಟ್ಟದ ಅದು ಆಯ್ಬಾಕ ಪೂರ ಪದ್ಯ ಆ್ಯಕ್ಟಿಂಗ್ ಮಲ್ಪೆರೆ ಪೋನಾಗ 25 ರೂಪಾಯಿ ಕೊರೊಂತೀರಿ ಎಂಕ್ಲೆ. ಒಂದ. ಹಾಂ. ಹ್ಮ್ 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 ಮಸ್ತ್ ಡ್ರಾಮಾ ಲೆಕ್ಕ ಇಜ್ಜಿ ಡ್ರಾಮಾ. ಅದೇ. ಹಾಂ, ಇತ್ತ ಲೆಕ್ಕ ಮನ್ಪೆರ ಆಪುಜಿ ಆತ್ ಡ್ರಾಮಾ. ಶಮ್ನಾಗ ಶಮ್ನಾಡಿಗೆರ್ನಿಟ್ಟು ಮಲ್ತದೆ ಯಾನು ದೇವಿ ಪಾತ್ರ ಯಕ್ಷಗಾನ ಇಂದಿಟ್ಟು. ಹ್ಮ್ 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 ಆ ಉಂಡು ಫೋಟೋ ಪಾಡ್ದೆ. ಪೂರ ಜೀವನ ಎಂಚಿನ ಅಲ್ಪುನು ಮಾತೆ ಎನ್ನ ಒಂಜಿ ಒರ್ತಿನತ್ತು ಕಲಾವಿದರ್ನ ಮಾತೆರ್ನ ಕಷ್ಟದ ಬದುಕು. ಅದೇ. ಬಕ ಮಸ್ತ್ ಮಸ್ತ್ ಜನ. ವೇದಿಕೆಡ್ ತೆಲಿಪಾವ ಬುಲಿಪಾವ ಮಾತ. ಹಾ ಮಾತ ಮಲ್ಪಾವ ತೆಲಿಪಾವ. ಅಣ್ಣ ನಮ್ಮ ಲೈಫ್. ನಮ್ಮಲ್ಲೂ ಪಾಡ್ದ ಕಡೆ ಡ್ರಾ ಮಾಡುದಲ್ಲ ಕಡೆ ಮಾತಾಡ್ನಲ್ಲ ಮಾತಾಡ್ನಲ್ಲ ಕಂಡ ನಿತ್ತಿನ ಒಂಜಿ ಪೂರ ಒಂಜಿಂದ ಆಪುಂಡು ಕಂಡ ನಿಜ್ಜನ್ ನಕ್ಲು ಪಾಪ ಆ ಹಾಂ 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 ಆಯ್ತು ಬಂಗ ಆಪುಂಡು ಅಂಚ. ಶಾಸಕನು ಸರ್ವ ಧರ್ಮದ ಕುಲ್ಲ ಮೋಕೆ ಮಲ್ಪೇರು. ಮಾತಿರ್ಲ ಮಾತ ಮಾತ ಜಾತಿ ದಕುಲ ಬರ್ಪೇರು ಏತು ಜಾತಿ ಉಂಡು ಊರುಡು ಆತ ಜಾತಿ ದಕುಲು ಬರ್ಪೇರು. ಜಾತಿ ಮುಖ್ಯ ಆತು ಪ್ರೀತಿ ಮುಖ್ಯ. ಅವು 100%. ಆ ಜಾತಿ ಮುಖ್ಯ ಆತು ನಂಗೆ ಅಕ್ಲೇನ ಪ್ರೀತಿ ಮುಖ್ಯ ಬೊಡೈನಿ ಜಾತಿ ಇಪ್ಪಡಿ ಎಂಚಿನ ಸಾಹಿತ್ಯ ಬಕ್ಕ ದಾಲಜ್ಜಿ ಯಾನ್ ಮುರಣಿ ಎನ್ನ ದೋಸ್ತಿನ ಒರ್ತಿ ಎನ್ನ ದೋಸ್ತಿನ ಒರ್ತಿನ ಅಲ್ಲ ಅಪ್ಪೆ ತೀರ್ಪೋನಾಗ ಯಾನ್ ಫಸ್ಟ್ ಟೈಮ್ ಪೋಪಿನಿ. ನಂದಿಗುಡ್ಡೆಗೆ. ಮಸನ. ಮಸನಗ್ ನಂದಿಗುಡ್ಡೆ ಫಸ್ಟ್ ಟೈಮ್ ಪೋಪಿನಿ ನಾನು, ನನ್ನ ಲೈಫ್ ಫಸ್ಟ್ ಟೈಮ್ ಪೋಪಿನಿ. ಅವು ಪೊತ್ತನಗ ಎಣ್ಣೆ ಒಂಜೊಂಜಿನ ಪೊತ್ತೈನಿ ಪುಣನ್ ಪಾಡ್ದು ಪೊತ್ತೈರು ಅಪ್ಪೆ ಅಪ್ಪೆ ಎನ್ನ ಯಾನ್ ಲೆಪ್ಪುನ ಅಪ್ಪೆನಿ. ಪುಣನ್ ಪಾಡು ಪೊತ್ತೈರು ಎಂಚಿನ ಅವು ಪೊತ್ತೈರು ನಾನು ಬರ್ಪುಜೇರು ಆರು ಅಜ್ಜಿ ಅಪ್ಪೆ ಅಂದ್ ಎನ್ನು ನಾನು. ಅದೇ. ಕಂಚಿದ ಪೋಂಡ ಜುವ ಯಾನ್ ಉಂತೊಂದು ಅಕ್ಲು ಪೋಯ್ಬೇಕು ಯಾನ್ ಉಂತೊಂದು ಎನ್ನತಿ ಬಕ ಪದ್ಮ ಲೆತ್ತಲೆ ನಾನು ಬಲೆಯ ಎಂಚಿ ನೀರು ಉಂತೊಂದು ಪಾತೆರು ಹೊರ್ತಿ ಅಂತ. ಏನ್ ಗುರುತು ದಾದ ಜೀವನ? ಎಬೆ ದಾಲ ಬೊಡ್ಚಿ ಪಾತೆರ್ನ ಬೊಡ್ಚಿ ಬಾಯಿಗೊಂಜಿ ಜಿಪ್ಪ ಆಡ್ ಕುಲ್ಲುಗಂದ ಆಪುಂಡು ಆ ಬೊಡ್ಚಿ ದಾಲ ಬೊಡ್ಚಿ. ಈತ ತೂದುಲ ಸಮಾಜಡ್ ಜನಕುಲು ನಂಜಿಕಾರ ಒಂದು ಪೀರು ಅಹಂಕಾರ ಮಂತೊಂದು. ಅಂದಿ ಬಾ ಎನ್ನನಗನೆ ತೂಟು ಬಾಡ್ದು ಪೊತ್ತದು ಪೋಂಡು ಅಪ್ಪೆ ಯಾಪಲ ಇಲ್ಲಡುಪ್ಪು ನಾಲು ಇಲ್ಲಡುಪ್ಪು ನಾಲು ಪೊತ್ತದು ಪೋಯಲು. ಒಬ್ಬರು ಪೂನ ದಾಲ ಹೆಚ್ಚತೆ ಜೀವನ. ದಾಲ ಎನ್ನ ಅಮ್ಮ ಉಳ್ಳೇರು 90 ವರ್ಷ. ಅಂದೆ. ಅಮ್ಮ ಮೆಗ್ದಿನೊಟ್ಟಿಗೆ ಉಳ್ಳೇರು. ಹ್ಮ್ ಹ್ಮ್. ಆ ಮಿತ್ತು ಯಾನೇ ಪಾಂಡಲ ಅವರ ಪೋತೂದು ವರ್ತು. ಹ್ಮ್ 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 ಹ್ಮ್. ಅಂಚ ಎಂಚಿನಲ್ಲ ಬೊಡ್ಚಿಂದ ಆಪುಡು ಯಾನ್ ವರರ ಎನ್ನುನು ದೂರ ಪೋಯಿ ಒಲ್ಲಾಂಡಲ ದೇವಸ್ಥಾನಡು ಕುಲ್ಲುಗಂದು. ಅಯ್ಯೋ. ಐನ್ ಪೂರ ತೂದು ಎನ್ನುನು ಯಾನ್ ಅಂಚ ದೇವಸ್ಥಾನಡು ಪೋದು ಕುಲ್ಲುಗ ಒಲ್ಲಾಂಡ ದೂರ ಪಿದೈ ಇಂಚ ಅಂಚಿ ನಾರ್ತ್ ಎಂಚಿನ ಪನ್ಪೇರು ನಾರ್ತ್ ಸೌತ್ ಅಂಚಿ ಅಲ್ಪ ಪೋದು ಕುಲ್ಲುಗಂದು ಆಪುಣಿ ಬೊಡ್ಚಿ ಓವುಲ ಅಂದ್ ಅಂಚ ಎನ್ನುನು ಯಾನ್ ಅವು ಪೂರ ತೂಯ್ಬೇಕೊಂಚೂರು ಅತ್ತ ತೂತೆ ಅನ್ ಮಸ್ತ್ ಜೀವನ ಮಸ್ತ್ ತೂತೆ ಆಂಡ ಅವೇನು ಎನ್ನುನಾಗ ಪೂರ ಪೊತ್ತದು ಪೋದು ಗೆಂಡ ಅದು ಪೋಂಡು ಅಪ್ಪೆ ಖಾಲಿ ಅಪ್ಪಿಜ್ಜರು ಯಾನ್ ಅಲ್ಲಿಗೆ ಸಮಾಧಾನ ಮಂತೆ ಮಸ್ತ್ ಬೇಜಾರು ಮನ್ಪೊಚ್ಚಿ ಎಲ್ಲ ನಮ್ಮಲ ಅಂಚನೆ ಮಂಡೆ ನಮ್ಮಲ ಎಲ್ಲ ಬೊಣ್ಣೆ ಆಪಿನಕ್ಲೆ ದಾಲ ಶಾಶ್ವತ ಇಜ್ಜಿ ಭೂಮಿ ಶಾಶ್ವತ ಆತಿ ಬಕ ಎಂಕಲು ಮಲ್ತು ದಿನ ಪುಣ್ಯ ಅವು ಶಾಶ್ವತ ಪುದರ್ ಶಾಶ್ವತ ಬಕ ದಾಲ ಶಾಶ್ವತ ಇಜ್ಜಿ ಆ ಬುಲಿಪೊಚ್ಚಿ ಮಂಡೆ ಅಲ್ಲೆಡ. ಹ್ಮ್ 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 ಹ್ಮ್. ಆಲಿ ಎಂಕೆ ಪನ್ಪಲು ಈರೇನ್ ಅಪ್ಪೆ ಅಪ್ಪೆ ಲೆಕ್ಕ ಅಂತ ಅಪ್ಪೆ ಲೆಕ್ಕ ಆಯ್ರ ಆಪಿಜ್ ಬನ್ಕ ಬೇತೆಕ್ಲು ಅಪ್ಪೆ ಲೆಕ್ಕ ಮಲ್ ಆಪ್ ಆಯ್ರ ಆಪಿಜತೆ ಅಕ್ಲೆನ ಕಷ್ಟ ಸುಖ ನಂಕು ತುಯೇರ ಆಪಣ ಬೋದು ಇಜ್ಜಿ ಬಾಯ್ಡ್ ಪನೊಲಿ ದೇವಿರ್ಲಿರಿಯ ದಾಲ ಬೇಜಾರು ಮನ್ಪೊಚ್ಚಿ ಅಂಚ ಇಂಚ ಪನೊಲಿ ಬಕ ಒಂದು ಪೂರ ತೂನಗ ಎಂಚಿನ ಈತ್ ನರಮನಿ ಲಾಗಿಂದ ಈತ್ ದಾಯೇನ್ ಮನ್ಪೇರು ಬಂದು ಆಪುನಿ ಜೀವ ಪೊತ್ತದು ಪೋಂಡು ಒಂಜಿ ಕಣಕ್ ನಾಲ್ ಕಣಕ್ ಮಾಡಿದೇರು ಆರು ಸಪರೆತ್ತೇರು ಅಪ್ಪೆ ಸಪರೆತ್ತದು ಆರು ನಾಲ್ ಕಣಕಡು ಪೊತ್ತು ಪೋಯಿರು ಅಣ್ಣಗ ಫಸ್ಟ್ ಟೈಮ್ ಪೋಪಿನಿ ನಾನು ನಂದಿ ಉಡ್ಡಿ. ಹ್ಮ್ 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 ಹ್ಮ್. ಜೀವನಡು ನಾನು ಅವರ ಪಾರುಂಡೆ. ಹ್ಮ್. ಟಾಟಾ ಮಂತೊಂದು. ಇಜ್ಜಪ್ಪ ಇತ್ತಿನ ದಿನ ಒಂಜಿ ಖುಷಿ ಉಪ್ಪೊಡಿ ರಾತ್ರಿ. ಅಂದ ಅವಿ ಖುಷಿ ಉಪ್ಪೊಡಿ ಜನಕ್ಲು ಇಜ್ಜಿ ಒಂಜಿ ನೂದೆಟ್ ಒಂದು 90% ಎಡ್ಡೆ ಜನಕ್ಲು ಗೊತ್ತಾಂಡಿ ಈ 10 ಜನಕ್ಲು ಒಂಚೂರು ಅಕ್ಲೆಗೆ ಒಂಚೂರು ನಮ್ಮೊಂಚೂರು ಮಿತ್ ಬತ್ತನ ಅಕ್ಲೆ ಒಂಚೂರು ನಂಜಾಪುನ ಆತು ಬಕದಾಲ ಜಕ್ಲೆ ನಂಜಾಪಿನ ಆತು ಬಕದಾಲ ವಿಷಯ ಇಜ್ಜಿ ನಂಜಿ ಒಂಜಿ ಆತು. ಬಹುಶಃ ಆಶಾ ಕಡೆ ಪಾತ್ರದ ಎಂಕ್ಲೆಗ್ಲ ಬಾರಿ ಖುಷಿ ಆಂಡ್ ಮಸ್ತ್ ಅರಿಗೆ ಉಪದ್ರ ಕೊರ್ರ ಎಂಕ್ಲೆಗ್ಲ ಆಪುಜಿ ಅಪನಗ ಅರ್ನಲ್ ಒಂಜಿ ಬೇರತ ಬೊರ್ತು ಅಂಚಾದ್ ಏರ್ಲ ಇಜ್ಜಂದಿನ ಪೋಯಿ ಎಂಕುಲು ಈ ಟೈಮ್ ಬೈದಿನಿ ಆ ಆಶಕ್ಕನ ಆ ಒಂಜಿ ರೀಲ್ಸ್ ತೂದಾವಡ್ ಅತ್ತ ನಾನಾರ್ನೊಂಜಿ ಆ ಪಾತೆರನ್ ಕೇಂದಾವಡ್ ಏತೋ ಅಭಿಮಾನಿಲು ಪುಡ್ದೇರ್ ಬಹುಶಃ ಎಂಕ್ಲೆಗ್ಲ ಒಂಜಿ ಆ ಆಶಕ ಬನ್ಲಕನೆ ಆರು ಬೇರೆ ಒಂಚಿತನ ಪೊರ್ತುಡು ಒಂಜಿ ಆತ ಜನಕುಲು ಇಡೆ ಬರ್ಪೇರು ಒಂಜಿ ಆತ ಅರ್ನಲ ಬಾರ್ಪ ಆ ಬಂಜಿದ ಪಡಿಕೋಸ್ಕರ ಮುಲ್ಪ ಆ ಬೆನೊಂದು ಪೋನು ಅಂಚಾದ್ ಒಂಜಾತ್ ಫೇಮಸ್ ಮಲ್ಪು ನಾವು ನಂಗೆ ಬಾರಿ ಸುಲಭ ಅಂಡ್ ಐತ ಒಟ್ಟಿಗೆ ಅರೆಗ್ ಒಂಜಿ ಚಾತ್ ಉಪಕಾರ ನಮ್ಮ ಮನ್ಪುಗ ಐಟ ಅರೆಗ್ಲ ಬಾರಿ ಖುಷಿ ಆಪುಂಡು. ಬಹುಶಃ ಅಶಕ್ಕ ಈರ್ ಈರ್ನ ಏತ್ ಬೇಜಾರು ಇತ್ತನಲ್ಲ ಮನ್ನ ಮಾತ ತುಳುವೆರೇನ್ಲ ತಿಳಿಪಾವೊಂದುಲ್ಲೆರ್ ದಿನೋಲ ಅಂಚಾದ್ ಎಂಕ್ಲೆಗ್ಲ ಬಾರಿ ಆಸೆ ಇತ್ತು ನೀರ್ ಎಂಕಲ್ನ ಒಂಜಿ ಚಾನಲ್ ತೊಸ್ಪಾವಡು ಈರ್ನ ಒಂಜಿ ಬೇನೆ ಬೇಜಾರ್ನ ಆ ಜನಕ್ಲೆಗ್ ಮುಟ್ಟಾವಡು ಬಂದು ಅಂಚಾದ್ ಎಂಕಲ್ ಒಂಜಿ ಎಲ್ಲಿಯ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ್ ಈರೆಗ್ ಬೇತೆ ಕಡೆ ಬಂದ್ ಸನ್ಮಾನ ಆತನ ಗೊತ್ತುಜಿ ಎಂಕ್ಲೆಗ್ ಅನ್ನ. ಒಂಜಿ ಕಡೆ ಆತು. ಓ ಅಂದೆ ಅಂಚಾದ್ ತುಳು ಭಾಷೆದ ಬಗ್ಗೆ ಇರು ಆ ಪಾತಿರೊಂದು ಎಪ್ಪುವಾರು ಅಂಚಾದ್ ತುಳು ಅಪ್ಪೆನ ಕೊಡಿದಾದೊಂದಿರ್ನ ಮಟ್ಟೆಲ್ಗೆ ಸಂದಾಯ್ತ ಅವಳು. Thank you thank you. ಐತ ಒಟ್ಟಿಗೆ ಒಂದು ಒಂಜಿ ಎಂಗಲ್ನ ನೆಂಪುದ ಕಾಣಿಕೆ ಏಪಗ್ಲ ಸದಾಕಾಲ ಉಪ್ಪೋಡು. ಐತ ಒಟ್ಟಿಗೆ ಇರ್ನೊಂಜಿ ಅಂಗಡಿ ಇಲ್ಲ ದೀವೋಡು ನೀನು. ಅವು ದೀಪ, ಮೂಲೆ ದೀಪ, ಮೂಲೆ ದೀಪ. ಕಡೆಕಾದ ನಮ್ಮ ಮಾತ ತುಳುವೆರೆಗ್ಲ ದಾದ ಪನ್ಪರ್ ಆಶಕ್ಕ? ತುಳುವರಿಗೆ ನಮ್ಮ ತುಳು ಭಾಷೆ ಪೂರ ಮಸ್ತ್ ಜಾಗೆಡ್ ಇಂದಾವಡು, ಎಡ್ಡೆ ಫೇಮಸ್ ಆವಡು. ತುಳು ತುಳುವೇ ಪಾತಿರೋಡು. ಕೆಲವರು ಪನ್ಪೆರ್ ಇಂಕ್ ನಿಮ್ಮ ತುಳು ಅರ್ಥ ಆಗುದಿಲ್ಲ ನಮಗೆ, ಕರ್ನಾಟಕದಕ್ಲು ನಮಗೆ ಒಂದು ಕನ್ನಡದಲ್ಲಿ ಹೇಳಿ, ಕನ್ನಡದಲ್ಲಿ ಹೇಳಿ ಪನ್ಪೇರು. ಕನ್ನಡದಲ್ಲ ಎಂಕುಲು ಕನ್ನಡ ಭಾಷೆಲ ಪಾತೆರು, ಕುಡ್ಲಾಡು ತುಳುಲ ಪಾತೆರು, ರಡ್ಡು ಭಾಷೆಲ ಪಾತಿರ. ಎಂಕ್ಲೆಲ್ಲಾಡು ಕನ್ನಡ ಪಾತೆರ್ನು, ಮಂಗಳೂರು ಕನ್ನಡ ಉಂಡತೆ ಹೌದು. ತುಳುನಾಡು ಎಂಕ್ಲೆನ ರೈಸೋಡು ಕುಡಲ ಯಾವನ್ ನಿಂಜಿರುತ್ತಲೆ. ತುಳುನಾಡುದ ಒಂಜಿ ಬಿಗ್ ಬಾಸ್ ಮಲ್ಪೊಡು ಏರಾಂಡಲ. ತುಳು ಭಾಷೆ ಇಡ್ಡಿ. ಹಾ, ಎಂಕ್ ಖುಷಿ ಆಪುಂಡು ಅವು. ಒಂಜಿ ಮಲ್ತುಂಡ ಏರಾಂಡ ಕಾಸಿತ್ತಿನಕ್ಲು ಅಂದಪ್ಪ ಅಂದಪ್ಪ. ಸ್ಪಾನ್ಸರ್ ಪೂರ ಕೊರ್ಪೆರದ. ಅಂದಪ್ಪ ಅಂದಪ್ಪ. ತಾನೇ ಒಂಜಿ ಮಲ್ಪೊಡು ಏರಾಂಡಲ ಆತ. ಬಹುಶಃ ಒಂದು ತುಳು ಭಾಷೆದ ಬಿತ್ತಿತ್ತಿನ ಚಿತ್ತನ ಮೋಕೆ ಆಯ್ತು ಒಟ್ಟಿಗೆ ಅಭಿಮಾನ ನಮ್ಮ ಆಶಕ್ಕನ. ಪಟೀಲ್ ದಂಚಿ ಪನ್ನಗ ಖಾಲಿ ನಮ್ಮ ಗಾಡಿಡ್ ಹಾರ್ನ್ ಬಾಡೊಂದು ಅತ್ತನಾಂಡ ಲೆತ್ತದು ಪೂರ ಆಶಕ್ಕ ಯಾನೆಲ್ಲ ಫ್ಯಾನ್ ಅಭಿಮಾನಿ ಬಂದು ಅಂಚ ಪನ್ಪುನ ಇರ್ದಿಲ್ಲ ಬರ. ಗಾಡಿ ಉಂತದು ಆರಾಮ ಬತ್ತು ಆಶಕ್ಕಡವರ ಪಾತಿರ್ದು ಪೋಯಿ ನಮ್ಮ ದಾಯಪನಾಗ ಗಾಡಿಡ್ ಪೋನ ಲೆಪ್ಪು ನಾವು ಪೂರ ಅರೆಗ್ಲ ಸಮತೋಚಿ ದಾಯಪನಾಗ ತೆಲಿಪವೇರ್ ಅಂದು ಅನ್ನಲ್ಲ. ಅರ್ನಲ್ ಒಂಜಿ ಸೆಲ್ಫ್ ರೆಸ್ಪೆಕ್ಟ್ ಪನ್ಪುನ ಚಿತ್ತನ ಉಪ್ಪು. ಅಂದ್ ಅಂದವು ಕರೆಕ್ಟ್. ಯಾನೋರ ವೀಡಿಯೋ ಮಂತ್ ಪಾಡ್ದೆ, ನಿಕುಲು ಬೊಬ್ಬೆ ಪಾಡಂದು ಪೂರ ಪೋವು, ಅಂಚಿದ ರೋಡು ಇಂಚಿದ ರೋಡು ಪೂರ ನಿಕುಲು ಮೂಲು ಬತ್ತು ಪಾತಿರ್ದು ಒಂಜಿ ಹಾಯ್ ಮಂತ್ ಪೋಲೆ ಪನ್ಪಿನಿ ಯಾನ್. ರೋಡು ಬೊಬ್ಬೆ ಆಡೊಂದು ಹೋಗ್ಪೇರು, ಮೈಕೊಡು ಪಣೊಂದು ರೋಡ್ ಬೊಬ್ಬೆ ಆಡೋಣ ಪೂರ ಅಂತ. ಯಾನ್ ಬಲೆ ಪಾತಿರು, ಯಾನ್ ಅಕ್ಲು ಎನ್ನುವೇರು ಯಾನು ಇದ್ಮೇರು ಜೋರುಲ್ಲೆರದಾದ ನಾನು. ಕೆಲವು ಬತ್ತಿನ ಅಕ್ಲು ಉಂಟು, ಅಯ್ಯೋ ಆಶಕ ಪಾಪ ಏರ್ ಬಣ್ಣಿನ ಜೋರುಲ್ಲೆರ ಅಂಚ ಬಂತೇರು. ಎಂಕ್ಲೆಗ್ಲ ಪಾತೆರ್ ದಯಕು ಗೊತ್ತಾಯಿನಿ ದಯಪನಾಗ ರೀಲ್ಸ್ ಒಂಜಾತ ನೆರೊಂದು ಉಪ್ಪೇರು ಅಂಡ್ ಅರ್ನ ಆ ಹೃದಯದಾದನ್ನು ತೂಲೆ, ನಿಷ್ಕಲ್ಮಶ ಮನಸ್ಸುದ ಹೃದಯ. ಅಂದ್ ಅವೇ ಹೃದಯಡು ದಾಲಜಿ ಮಾತೆಲ್ಲ ಒಂಜಪ್ಪನ ಜೋಕುಲು. ತುಳುನಾಡು ತುಳುನಾಡು ಆಡು, ಆ ದೇಶ ಆಡು, ಓವುಲಾಡು ಮಾತ ಅಪ್ಪ ಪೆದ್ದಿನಕ್ಲೆ ಪುನತ ಸಂಬಂಧ ನಿಪ್ಪುಡು ನಮ್ಕ್. ಆಯ ಬೇತಪ್ಪನ ಆಯ ಪೆದ್ದಿದೆ ಇಂಬೆ ಬೇತೆ ಅಂಚಜ್ಜಿ, ಮಾತೆಲ್ಲ ಒಂಜಪ್ಪ ಜೋಕುಲು. ತುಳುವೇರು. ತುಳುವೇರು ಅಂಚ. ಓ ಶಾಸಕ ನಮ್ಮ ತುಳುನಾಡನ್ನು ಕಾಪುದಿದ್ದು ಕಾಪುನ ಚಿತ್ತನ ಮಾತ ದೈವ ದೇವರನ ಅನುಗ್ರಹದ ಅದೊಂದು ಇರ್ನ ಮಿತ ಸದಾಕಾಲ ಇಂಚನೆ ಇಪ್ಪಡು. ಯಾವ. ಆಯ್ತು, ಒಟ್ಟಿಗೆ ಇರ್ನ ಬೇರೆದಾದೊಂದು ನೆಕ್ಕಲ ಲಕ್ಷ್ಮಿ ಒಲಿಯೊಂದೇ ಪರಡು ಚಿತ್ರ ಸದಾಶಯ. ಮಸ್ತ್ thanks. ಇನ್ನು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಶೋಕದ ಎಗ್ಗೆ ಅಂತ ಯಾರ ನಮ್ಮ ಆಶಕ್ಕನ. ದುಮ್ಮದ ಎಪಿಸೋಡ್ ನಮ್ಮ ಕುಡೋರ ತಿಕ್ಕಗ ಆತನ ಮಾತಿರ ತೂವೊಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು ಆಶಕ್ಕ, ಜೈ ತುಳು ಅಪ್ಪೆ. ಹಾ, ಜೈ ತುಳು ಅಪ್ಪೆ. Thank you.